ತುಳು ಎಂಕ್ ಬಾಬಾ ಇಂಚ ತಿಕ್ಕಿರನ್ನು ಪನ್ಪೇನು. ಸೊ ಅಲ್ಪ ಒಂಜಿ ಪೋನಾಗ ಎಂಕ್ ಒಂಜಿ ನಿರ್ಜನ ಪ್ರದೇಶದ ಒಂಜಿ ಪರ್ಸ್ ದಿಕ್ಕೊಂಡು ಆ ಪರ್ಸ್ ಯಾನ ಒಂಜಿ ಟೈಮ್ಡು ಒಂಜಿ ಡಿಪ್ರೆಷನ್ ಜಾರ್ದಿತ್ತು ಎಂಕ್ ಒಂಜಿ ಸ್ಟ್ರಗಲ್ ಬಂದಾಗ ಯಾನ ಒಂಜಿ ಸುಸೈಡ್ ಅಟೆಂಪ್ಟ್ ಮಾಡ್ತಾರೆ. ನಂತರ ನಮ್ಗೆ ಪಂಡ ಕೂಡ ಒಂಜಿ ಎನ್ನ ಎಕ್ಸ್ಪೀರಿಯನ್ಸ್ ತೂದು LIC ಪಂಡ ಎನ್ನ ಪಾರ್ಟ್ ಟೈಮ್ ಜಾಬ್ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ತೂದು ಎನ್ನ ಕುಡೊಂಜಿ ಕಂಪೆನಿ ಇನ್ಶೂರೆನ್ಸ್ ಕಂಪೆನಿ ಎಂಕ್ ಆಫರ್ ಕೊಡ್ದುಪ್ಪುಡು IT ಅನ್ನು ಆ್ಯಸ್ ಎ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ಇದನ್ನ ಅಪ್ಪೆಗೆ ಕುಲ್ದೊಲಿ ಆಂಡ್ ಆರ್ಲೆಲ್ಲ ಕೊಂದು ಹಾಕೊಂಡೊಟ್ಟಿಗೆ ಇನ್ನು ಹೋಗ್ತೀರ ಅವ ಹಿಂಗೆ ಮಸ್ತ್ ಬೇಜಾರಪ್ಪ ನೀನು ಮೆರ್ನೆಲ್ಲ ಅದಕ್ಕೆ ಮೆರ್ನ ಅಮ್ಮಣ್ಣನ ಅಟ್ಲೀಸ್ಟ್ ಕುಲ್ದಲ್ಲಿ ಯಾರೆಲ್ಲ ಕುಲ್ದು ಜೀರು ಕಾಸದ ಬಿಟ್ಲೆ ಅಟ್ಲೀಸ್ಟ್ ಒಂಜಿ ಸಾಂತ್ವನ ಅಂತಾರೆ ಇಂಕ ಜೋಕ್ಲಿನ ಬಡ ಕಟ್ಟುನ ಒಂಜಿ ಆಶೆ ಬಂಡ ಇಂಕ ಕ್ಲಿಯರ್ ಆಗ್ತದೆ. ನನ್ನ ಅಮ್ಮನ ಒಂಜಿ ಗ್ರ್ಯಾಜುಯೇಟ್ ಲೇಡಿ ಒಂಜಿ ಹಾಸ್ಪಿಟಲ್ ವರ್ಕ್ ಮಂತ ನಿಂತಿನಾರು ಕ್ಲರ್ಕ್ ಅದು ಕಾರಣ ಒಂಜಿ ನನ್ನ ಹಠ ಬತ್ತಿಯನ್ ನನ್ನ ಏರು ನಾಯಿದಲ್ಲ ತನಿ ಕಡೆಗ ಅಷ್ಟ ಉಪ್ಪುನಾಗ ನನ್ನ ಏರ್ಲ ತುಯ್ಯರ ಬೈಜಿರತ್ತ ನಮಗೊಂದು ಉಳ್ಳಾಡಿದ ಕೇಳಿ ಅವೇ ಒಂಜಿ ಎಂಕ್ಲಿಗೆ ಒಂದು ಆತು. ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಒಂಜಿ ಭಾರಿ ಸಮಯದ ಬಕ್ಕೊಂಜಿ ನೀ ವಿಡಿಯೋ ಮಾಡೋದಿಲ್ಲ ದಾದ ವಿಷಯ ಎಂದು ಪನ್ನಾಗ ಈ ವಾರಡಂತ ಬಿಸಿ ಇತ್ತೇನೆ. LIC ಬಕ್ಕ ಇನ್ನೊಂದು ಸ್ವಂತ ಹೋಗಿ ರಿಯಲ್ ಎಸ್ಟೇಟ್ ಉಂಡತ ಅಂಚದ ಐಟು ಅಂತ ಬಿಸಿ ಇತ್ತೇನೆ. ಬಕ್ಕ ಈ ಯೂಟ್ಯೂಬ್ ಅರ್ನಿಂಗ್ಸ್ ನಮ್ಮದು ಕುಲ್ಲರ ಒಂದು ದೇಪಣ್ಣ ನಿಕ್ಲಿಗೆ ಗೊತ್ತುಂಡು IT ಏತು ಬಕ್ಕೊಂಡು ಒಂಜಿ ವರ್ಷದ ಬಕ್ಕ ಅರ್ನಿಂಗ್ಸ್ ಬರಲ್ಲವು 2 ವರ್ಷದ ಬಕ್ಕ ಅರ್ನಿಂಗ್ಸ್ ಬರಲ್ಲವು. ಸೊ ಒಂದೊಂಜಿ ಯೂಟ್ಯೂಬ್ ಒಂಜನ್ನ ಪಾರ್ಟ್ ಟೈಮ್ ನೆಟ್ಟು ಬತ್ತನಲ್ಲಾಂಡು ಬತ್ತಜಿನಲ್ಲಾಂಡು ಬಟ್ ನಮ್ಮ ಒಂಜಿ ಮೂಲ ಕಸಗೆ ಒಂಜಿ ಮರಪೆರ ಬರಲಿ ಅತ್ತ ಅರ್ನಿಂಗ್ಸ್ ಕೊಡತ್ತ ಬಂದಿದ ಬಾಡುಗೆ ನೋಡತ್ತ. ಸೊ ಯಾನು ಈ ವಾರಡೊಂಜಿ ಎನ್ನ LIC ಬಕ್ಕ ರಿಯಲ್ ಎಸ್ಟೇಟ್ ಅಂತ ಬಿಸಿತ್ತೆ ಅಂಚದೇನು ಬ್ಲಾಗ್ ಮನ್ಪೆರ ಆತಜಿ ಬಕ್ಕ ಕುಡಂಜಿ ಅನ್ನಿಕ್ಲಿ ಪ್ರಾಮಿಸ್ ಬಂದಿತ್ತೇನು ಬಾಬನ ಪವಾಡ ಪನ್ಪೆ ಪಂಡದು ಎನ್ನ ಏಪಲ ಉಳ್ಳಾಡಿ ಡೈಲಿ ರೂಟೀನ್ ಬ್ಲಾಗ್ದನೇ ಪಾಡೋದಕ್ಕೂ ಆ ಡೈಲಿ ರೂಟೀನ್ ಬ್ಲಾಗ್ದ ನಡುಟ್ಟು ಎನ್ ಬಾಬನ ಪವಾಡ ಪಾಡ್ರೆ ಆಪುಜಿ ದೇಪಂಡ ಐಕ್ಲ ನಿಕ್ಲ ಕನೆಕ್ಟ್ ಆಪುಜಿ ಬಾಬನ ಪವಾಡ ಬನ್ನಿ ಮತ್ತು ಬಾಬನೇ ರಿಲೇಟೇಬಲ್ ವೀಡಿಯೋ ಅದಪ್ಪುಡು. ಸೊ ಯಾನು ಆ ಒಂಜಿ ದಿನ ಒಂಜಿ ಇನಿ ಕೂಡುದು ಬೈತನು ಅಂಚ ಬಾಬಾ ಎನ್ನ ಲೈಫ್ ಎಂಚ ಬತ್ತಿರು ಎಂಕಾರ ಎಂಚ ತಿಕ್ಕಿರು ಪಂಪುನ ಒಂಜಿ ಪೂರ ಒಂಜಿ ಡೀಟೇಲ್ಸ್ ಅದು ಇನಿ ಈ ಒಂಜಿ ವೀಡಿಯೋ ಬರ್ಪುಡು. ಬೊಕ್ಕ ಒಂದು ಸ್ಕ್ರಿಪ್ಟೆಡ್ ವೀಡಿಯೋ ಇತ್ತು ಒಂದು ಎನ್ನ ಲೈಫ್ಡ ಆಯ್ನಂಚಿನ ನಿಜ ಒಂಜಿ ಘಟನೆ ಬೊಕ್ಕ ಘಟನೆ ಪನ್ನೊಂದು ಪೋನಾಗ ಪುಲಿಪೇರು ಬರ್ರೆಲೇವು ಬರಂದೆ ಕುಳ್ಳರ್ಲೇವು ಬೊಕ್ಕ ಹೆಚ್ಚಿನಕ್ಲು ಪನ್ಪೇರು ಕೆಲರಕ್ಲು ಪನ್ಪೇರು ಮೇರು ವ್ಯೂಸ್ಗೋಸ್ಕರ ನಾಟಕ ಪನ್ಪೇರು ವ್ಯೂಸ್ ಬತ್ತದು ಹತ್ತು ನಾನು ನೆಟ್ಟು ಉಮ್ಮಂತದ್ದು ದಾಲ ಇಂಕ ಆವಡು ಪಂಡದು ಇಚ್ಚಿ ದೇಪಣ್ಣ ನಿಕ್ಲಿ ಪೂರೆಗ್ಲು ಗೊತ್ತು ನನ್ನೊಂದು ಅರ್ನಿಂಗ್ಸದ ಸಾಧಿ ಬೇತೇನುಂಡು ಪಂಡದು LIC ಆ್ಯಂಡ್ ರಿಯಲ್ ಎಸ್ಟೇಟ್. ಸೊ ಒಂಜಿ ನಮಕೊಂಜಿ ಒಂಜಿ ಪ್ಯಾಷನ್ ಅದಲ ದೀವೊಲಿ ನಮಕ್ ಬಕ್ಕೊಂಜಿ ಒಂದೊಂಜಿ ಪಾರ್ಟ್ ಟೈಮ್ ಅದಲ ದೀವೊಲಿ ಯೂಟ್ಯೂಬ್. ಸೊ ಬಕ್ಕೊಂಜಿ ಎರಡನೇ ಸೆಕೆಂಡ್ ಪಾಯಿಂಟ್ ದಾದಂದು ಪನ್ನಾಗ ಎತೋ ಜನ ಯಂಗ್ಸ್ಟರ್ ನಕಲು ಒಂಜಿ ಲೈಫ್ ಸ್ಟ್ರಗಲ್ ಪನ್ನಾಗ ಎತೋ ಜನ ಸುಸೈಡ್ ಅಟೆಂಪ್ಟ್ ಮನ್ಪೆರೆ ಪೋಪೆರು ಬಕ್ಕ ಒಂಥರ ಡಿಪ್ರೆಷನ್ಗೆ ಜಾರುವೆರು ಅಂಚಿನಕ್ಲಿಗೆ ಇನ್ನು ಒಂಜಿ ಮೋಟಿವೇಶನ್ ವೀಡಿಯೋಲ ಆದುಪ್ಪೆರೆ ಚಾನ್ಸ್ ಉಂಡು. ದೇಪಂಡ ಎನ್ನ ಲೈಫ್ ಸ್ಟ್ರಗಲ್ ಪನ್ನಾಗ ಯಾನು ಎಂಚಾವಿನ ಫೇಸ್ ಮಂತಿದೆ ಎಂಚಾವಿನ ಫೇಸ್ ಮಂತದು ಪೂರ ಇನ್ಸಲ್ಟ್ ಅವಡು ಪೂರ ನಾನು ಫೇಸ್ ಮಂತೊಂದು ಪೋತೆ ಪನ್ಪುನಂಜಿ ಈ ಒಂಜಿ ವೀಡಿಯೋ ನಿಕ್ಲೆ ತೂಯರ ತಿಕ್ಕುನು. ಸೊ ಮೇನ್ ವಿಷಯ ಪನ್ನಾಗ ನಿಕ್ಲೆ ಮೋಟಿವೇಶನ್ ಲಾಪುನು ಹೆಚ್ಚಿನಕ್ಲು ಎಲ್ಲೆಲ್ಲಿ ಏಜಿದಕ್ಲು ಒಂಜಿ ಸ್ಟ್ರಗಲ್ ಪನ್ನಾಗ ಒಂಜಿ ಎಂಚಿನ ಯೋಚನೆ ಬರ್ಪುನಕ್ಲೆ ಬೊಡ್ಚಾವಿನ ಸುಸೈಡ್ ಅಟೆಂಪ್ಟ್ ಮನ್ಪು ಡಿಪ್ರೆಷನ್ ಮಾನಸಿಕ ಖಿನ್ನತೆ ಪುರ. ಸೊ ಯಾನ ಒಂಜಿ ಟೈಮ್ ಒಂಜಿ ಡಿಪ್ರೆಷನ್ ಜಾರ್ದಿತ್ತೆ ಇಂಕ ಒಂಜಿ ಸ್ಟ್ರಗಲ್ ಪನ್ನಾಗ ಯಾನ ಒಂಜಿ ಸುಸೈಡ್ ಅಟೆಂಪ್ಟ್ ಮನ್ಪೆರೆ ಪೋದಿತ್ತೆ ಬಕ್ಕ ಎಂಕ್ ಯಾನೇ ಒಂಜಿ ಒಲ್ಪಡ್ದು ಇನ್ಸ್ಪೈರ್ಡ್ ಆಯೆ ಎಂಚ ಇನ್ಸ್ಪೈರ್ಡ್ ಆಯೆ ಪನ್ಪುನೊಂಜಿ ಪೂರ ಒಂಜಿ ಸ್ಟೋರಿ ಈ ಒಂಜಿ ವೀಡಿಯೋ ಬರ್ಪುನು. ಸೊ ಏರೆಗೆ ಇಂಟ್ರೆಸ್ಟ್ ಉಂಡು ಅಕ್ಕಲು ತೂಲೆ ಬಕ್ಕ ಏರೆಗೆ ಇಂಟ್ರೆಸ್ಟ್ ಇದ್ದು ಅಕ್ಕಲು ಒಂಜಿ ಸ್ಕಿಪ್ ಮಂತದ್ದು ಪೋಲಿ. ಸೊ ಇನಿ ಅನ್ ಪನ್ಪೆ ಅಲ್ಲ ಸ್ಟೋರಿ. ಸೊ ಬಕ್ಕೊಂಜಿ ಅನ್ ಪನ್ಪುನ್ ಪಂಡ ಎನ್ನ ಒಂಜಿ ಈತ್ ಟೈಮ್ದ ಒಂಜಿ ಲೈಫ್ ಜರ್ನಿಡ್ ಎನ್ನ ಫ್ರೆಂಡ್ ಸರ್ಕಲ್ ಪೂರ ಏನಾಡ್ದು ಏನಾಡ್ದು ಮಿತ್ ಏನಾಡ್ದು ಏಜ್ ಇದು ತಿರ್ತು ಅಂಚಿನಾನೇ ತಿಕ್ಕದು ನಿಂಗೆ ಫ್ರೆಂಡ್ ಸರ್ಕಲ್ ಸೇಮ್ ಏಜ್ ಇದು ತಿಕ್ಕದಿಜ ಅಂಚೆ ಅದು ಯಾನು ಈ ಬಾಬಾ ನಂಬಿರ ಕಾರಣಲ ಒಲ್ಪಡ್ದಂದು ಪನ್ಪೇನ ಏನಾಡ್ದು ಒಂಜಿ 5 ವರ್ಷದ ಮಲ್ಲ ಒಂಜಿ ಉಪ್ಪೇರು ಎಳ್ಳರು. ಸೊ ಆರು ಬಾಬನ ಮಸ್ತ್ ನಂಬೊಂದು ಉಪ್ಪೇರು ಅಂಚ ಆರು ಒಂಜಿ ಚಿಲ್ಮಿಡ್ ಉಪ್ಪುನೊಂಜಿ ಅಲ್ಪೊಂಜಿ ಬಾಬನ ಮಂದಿರ ತಡೆ ಪೋಂದು ಉಪ್ಪೇರು ಅಂಚೆ ಯಾನು ಆರ್ನೊಟ್ಟಿಗೆ ತುಂಬ ನಂಬೊಂದು ಜನರನೊಟ್ಟಿಗೆ ಪಾಸ್ ಅಡಿಗೆ ಪೋಂದು ಬರೋದು ಇತ್ತೇನೆ.
ಅಂಚೆ ಪೋದು ಆರ್ಲ ಡೈಲಿ ಗುರುವಾರ ಪೋನಿತ್ತೆ. ಸೊ ಯಾನ ಅರ್ನಟಿಗೆ ಯಾನ್ಲ ಪೋನಿತ್ತೆ ಬೊಕ್ಕ ಪೋದು ಎಂಕಲ ಒಂಥರ ಒವೇ ಒಂಜಿ ಟೆಂಪಲ್ ಪೋಡಾಣಲು ಒಂಥರ ಪಾಸಿಟಿವ್ ವೈಬ್ಸ್ ಬರ್ಕೊಂಡೆ. ಒವೇ ಒಂಜಿ ಬಾಬನ ಆವಡು ಅಪ್ಪೆನ ಟೆಂಪಲ್ ಆವಡು ಒವೇ ಒಂಜಿ ಟೆಂಪಲ್ ಪೋನಾಗ ಒಂಥರ ಪಾಸಿಟಿವ್ ವೈಬ್ಸ್ ಬರ್ಕೊಂಡು ನಮಕ್ ಆ ಒಂಜಿ ಉಳ್ಳಾಡಿ ಪೋನಾಗನೆ ಎದೇ ಒಂಜಿ ನಮಕ್ ಟೆನ್ಷನ್ ಸ್ಟ್ರೆಸ್ ಇತ್ತನಲ್ಲ ಒಂಥರ ಉಳ್ಳಾಡಿ ಪೋನಾಗ ಒಂಥರ ನಮ್ಗೆ ಒಂಥರ ಪಾಸಿಟಿವ್ ವೈಬ್ಸ್ ಬರ್ಕೊಂಡು. ಸೊ ಯಾನು ಅರ್ನಟಿಗೆ ಪೋದು ಎಂಕಲ ಒಂಥರ ಬಾಬನ ಒಂಥರ ನಂಬುಗ ಪಂಡದ ಹಾಕೊಂಡು ಅಂಚೆ ಯಾನು ಆರು ಬತ್ತು ಜಿನ್ನಲ್ಲ ಯಾನ್ ಬಕ್ಕ ರೆಗ್ಯುಲರ್ ಅದು ಗುರುವಾರ ಪಾಯರ ಸ್ಟಾರ್ಟ್ ಮಾಡ್ಪೇನು ಅಂಚ ಬೊಕ್ಕ ನಿಕ್ಲೆಗೆ ಹೆಚ್ಚಿನಕ್ಲೆ ಗೊತ್ತು ಯಾನು LIC ಏಜೆಂಟ್ ಪಂಡದು ಅಂಚನೆ ನನಗೆ ಸ್ವಂತ ರಿಯಲ್ ಎಸ್ಟೇಟ್ಲು ಉಂಡತ. ಸೊ ಯಾನು ದುಂಬು LIC ಏಜೆಂಟ್ ದುಂಬು ಯಾನು ಪೂರ ಕಾಸು ಕಲೆಕ್ಟ್ ಮಾಡ್ತಾರೆ ಇಲ್ಲೆಲ್ಲಿ ಪೋ ನಿತ್ತಿ ಪ್ರೀಮಿಯಮ್ LIC ಪ್ರೀಮಿಯಮ್ ಕಲೆಕ್ಟ್ ಮಾಡ್ತಾರೆ ಇತ್ತೆ ಪೂರ ECS ನ್ಯಾಚ್ ಫಾರ್ಮ್ ಉಂಡತ. ಸೊ ಬ್ಯಾಂಕ್ ಥ್ರೂವೇ ಡಿಡಕ್ಟ್ ಹಾಕೊಂಡು ಕಟ್ ಹಾಕೊಂಡು LIC ಕಾಸು ಅಂಚನೆ ಕ್ವಾರ್ಟರ್ಲಿ ಇತ್ತನಾಡ ಡೈರೆಕ್ಟ್ ಪೋದು ಹಾಕ್ಲಿಕ್ಕೆ ಆಫೀಸಿಗೆಲ್ಲ ಪೋದು ಕಟ್ಟೋಲಿ ಅತ್ತನಾಡ ಆನ್ಲೈನೆಲ್ಲ ಫೆಸಿಲಿಟಿ ಉಂಡು LIC ದುಂಬು ಪೂರ ಯಾನೇ ಫಸ್ಟ್ ಪೂರ ಯಾನೇ ಪೋದು ಫೀಲ್ಡ್ ವರ್ಕ್ ಪೋದು ಕಲೆಕ್ಟ್ ಮಾಡ್ತದೆ LIC ಪ್ರೀಮಿಯಮ್. ಸೊ ಅಲ್ಪ ಒಂಜಿ ಕಡೆಗೆ ತುಲಿ ಎಂಕ್ ಬಾಬಾ ಇಂಚ ತಿಕ್ಕಿರನ್ನು ಪಲ್ಪೇನ. ಸೊ ಅಲ್ಪ ಒಂಜಿ ಪೋನಾಗ ಎಂಕ್ ಒಂಜಿ ನಿರ್ಜನ ಪ್ರದೇಶದ ಒಂಜಿ ಪರ್ಸು ತಿಕ್ಕೊಂಡು ಆ ಪರ್ಸುಡು ತಿಕ್ಕನಾಗ ಮುಂದಿನ ಅವೆಲ್ಲ ಏರಿಗಂದು ನಾನು ಕೊಡ್ತೀನಿ ಆ ಪ್ಲೇಸಿಗೆ ಏರ್ಲೆ ಇದ್ದೀರಿ ಐಡ್ದ ಕ್ಯಾನ್ ಓಪನ್ ಅಂತ ತೂಪೇನ ಐಟ್ ಒಂಜಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಬಾಬನೊಂಜಿ ಫೋಟೋ ಉಂಡು ಬಕ್ಕ ಒಂಜಿ 100 ರೂಪೀಸ್ ಉಪ್ಪುಂಡು ಏರಿಗಂದು ಕೊಡ್ತೀನಿ ಬ್ಯಾಗ್ ಪಡ್ಬೇ ಬಾಬನ ಫೋಟೋ ಅತ್ತ ಪಂಡದು ಯಾನು ಬಾಬನೇ ಬತ್ತಿರ್ತೂಜಿ ಪಂಡದು ಒಂದು ಬ್ಯಾಗ್ ಪಾಡ್ದು ಬರ್ಪೇನೆ ಐದಕ್ಕೆ ಬ್ಯಾಗ್ ಪಾಡ್ದು ಬರ್ತದೆ ಐದಕ್ಕೆ ಇಲ್ಲಡ ಓಪನ್ ಅಂತ ಕೂಪೆ ಓಪನ್ ಅಂತ ನಾವು ಉಡಿಲಿ ಒಪ್ಪುಣಾರ ಬಾಬನ ಉಡಿ ಉಂಡತ ಅವಳು ಒಪ್ಪುಂಡು ಇಡೀ ಫುಲ್ಲು ಪರಿಮಳ ಹೆಂಗೆ ದಾದನ ಒಂಥರ ಪಾಸಿಟಿವ್ ಎನರ್ಜಿ ಬರ್ಕೊಂಡು ಪಂಡ ಆರು ಬತ್ತೇರು ಪಂಡದು ಯಾನ್ ಕೊರಗಜ್ಜನ ಪಾವಡ ಪಂತೇನೆ ಯಾನ್ ಎಂಚ ಕೊರಗಜ್ಜನ ನಂಬಿನಿಂದು ಅವೇ ರೀತಿ ಯಾನ್ ಬಾಬನ ಎಂಚ ನಂಬೆಲೆ ಸ್ಟಾರ್ಟ್ ಆಗಿಂದು ಅಲ್ಪಾಡ್ದು ಯಾನ್ ಪನೊಂದು ಪೋಪೇನೆ. ಸೊ ಒಂಥರ ಫುಲ್ಲು ಪರಿಮಳ ಒಂಥರ ಸೇಮ್ ಶಿರಡಿಗೆ ಪೋಯಿನ ಅನುಭವ ಆತು ಪರಿಮಳ ಅಲ್ಪಾಡ್ದು ಎನ್ನ ಬಾಬಾ ಎಂಕ್ಲೆಂಡದು ಎಂಟ್ರಿ ಆಗ್ತೀರಿ ಅಲ್ಪಾಡ್ದು ಎನ್ನ ಲೈಫ್ ಚೇಂಜಿಂಗ್ ಆಗ್ತದೆ. ಒಂಜಿ ಟೈಮ್ ನಾನು ಮರಲ ಬುದ್ಧಿಯೆಲ್ಲ ಕೈತಿನಾಳು ಫ್ರೆಂಡ್ ಸರ್ಕಲ್ ಜಾಸ್ತಿ ಇಂಕು ಒಂಥರ ಕಾಸು ಪಂಡಾವು ಕಾಸದ ವ್ಯಾಲ್ಯೂ ಗೊತ್ತಿಜಿ ಕಾಸನ್ನು ಗೋಡ ಬೊಡ್ಚಾನು ಗುಡವ ನಿತ್ಯಾನು ಬೊಕ್ಕ ಫ್ರೆಂಡ್ಸ್ ಪಂಡ ಜೀವ ಕೊಡೋ ನಿತ್ಯಾನು ಬೊಕ್ಕ ಎಂಕೊಂಜಿ ಅಪ್ಪಗೊಂಜಿ LIC ಎಟ್ಟೆ ಅರ್ನಿಂಗ್ಸ್ ಬರೋಂದಿತ್ತಲಕ ಅಪ್ಪಗ್ಯಾನು ಬತ್ತಿನ ಕಾಸು ಪೂರ ಎಂಕು ಬೋಡಿತಿನ ಗೋಲ್ಡ್ ಪೂರ ಆಜಿ ತಿಂಗಳು 7 ತಿಂಗಳು ಅಂಚಾನು ಬತ್ತಿನ ಕಾಸುಗಳನ್ನು ಗೋಲ್ಡ್ ಮಂತು ನಿತ್ತೆ ಅಂಚನೆ ಅವೇ ಗೋಲ್ಡನ್ನು ಎಂಕು ಒಂಜಿ ವೇಳೆ ಕಾಸು ಶಾರ್ಟೇಜ್ ಬತ್ತನ ಆ ಗೋಲ್ಡನ್ಗೆ ಒಂದು ಅಡವದಿದ್ದು ಎನ್ನ ಫ್ರೆಂಡ್ ಸರ್ಕಲ್ ತಿಂಪದೆ ಕೂಡ ಅಂಚಿನ ಒಂದು ಮೆಂಟಲ್ ಕೇಸುದಲ್ಲಿ ಏನು ಫ್ರೆಂಡ್ಸ್ ಬಣ್ಣ ಆತಿ ಜೀವ ಬಿಡೋ ನಿತ್ತೆ ಒಂದ್ಸ ಕೊನೆ ಟೈಮ್ ಉಡು ಒಂಜಿ ಟೈಮ್ ಉಡು. ಸೊ ಫ್ರೆಂಡ್ಸ್ನಕ್ಲೆ ಫೇಕ್ ಫ್ರೆಂಡ್ಸ್ನಕ್ಲೆ ನಂಬೆರೆ ಬರಲಿ ಟ್ರಸ್ಟ್ಗೆ ಏತು ಪಿರೌಡ್ ಏತು ನಮಕ್ ವಿಶ್ವಾಸ ದ್ರೋಹ ಮಂತ್ ಪಂಡದು ಪೂರ ಒಂಜಿ ಪಾಠ ಬತ್ತೀನಿ ಎಂಕ್ ಬಕ್ಕ ಅವು ಪೂರ ದಾದ ಗೊತ್ತುನ ಯಾನಂಜಿ ಮುರಣಿ ವೀಡಿಯೋಡು ಬಂದಿತ್ತೇನೆ ಲಾ ಆಫ್ ಅಟ್ರಾಕ್ಷನ್ ಒಂದು ಹೆಚ್ಚಿನಕ್ಲೆ ಲವ್ ಆಫ್ ಅಟ್ರಾಕ್ಷನ್ ಅಂತ ಕೇಳಿದಪ್ಪು ಲಾ ಆಫ್ ಅಟ್ರಾಕ್ಷನ್ LAW ಲಾ ಆಫ್ ಅಟ್ರಾಕ್ಷನ್ ಪಂಡದು ಐತ ಬಗ್ಗೆ ಏರಿಗೆ ನಾಲೆಜ್ ಉಂದಾಕ್ಲಿಗೂ ಗೊತ್ತುಪ್ಪು ಯೂನಿವರ್ಸ್ ಬಕ್ಕ ಏರ್ ಪೂರ ಟ್ಯಾರೆಟ್ ರೀಡಿಂಗ್ ಓದುವರು ತುಲೆ ಯೂಟ್ಯೂಬ್ ತೂಪರ್ ತುಲೆ ಅಕ್ಲೆ ಪೂರ ಗೊತ್ತು ದಾದ ಪಂಡದು. ಸೊ ಯೂನಿವರ್ಸ್ ಲಾ ಆಫ್ ಅಟ್ರಾಕ್ಷನ್ ಐತ ಬಗ್ಗೆ ನಾಲೆಜ್ ಇತ್ತಿನಕ್ಲೆ ಒಂದು ಪೂರ ಗೊತ್ತುಪ್ಪು ಕಾರ್ಮಿಕ್ ಸೈಕಲ್ ಪಂಡದಾದ ಒಂದು ಸೋಲ್ಮೇಟ್ ಪಂಡದಾದ ಅವು ಪೂರ ವಿಷಯ ಗೊತ್ತುಪ್ಪು. ಸೊ ಒಂದು ಪೂರ ಈ ಜನಕ್ಕೂ ಪೂರ ನಮ್ಮ ಲೈಫ್ ದಯಾಗ ಬರ್ಪಿನಿ ಪಂಡ ನಮಕೊಂಜಿ ಪಾಠ ಕಲ್ಪಾಯರೆಂದು ಬರ್ಪಿನಿ ಅವು ಪೂರ ಕಾರ್ಮಿಕ್ ಸೈಕಲ್ದ ಜನಕ್ಕೂ ಬರ್ಪುನು ನಮಕ್ ಆಕ್ಲಿನ ಅಂಚ ಪಂಡದ ನಮ್ಮ ಆಕ್ಲಿನ ದೂಷಣ ಮನ್ಪುನತ್ತು ನಮಕೊಂಜಿ ಪ್ರೋಗ್ರೆಸ್ ಆಯ್ರೆ ದೇವೇರ ಒಂಜಿ ಅಪಾರ್ಚುನಿಟಿ ಕೊರ್ಪುನು ಆ ಒಂದೆಟ್ಟು ಪಾಠ ನಮ್ಮ ಕಲ್ತನ ಪಾಸ್ ಮಿತ್ತು ಬೋಪ ಅವೇನು ಪಾಠ ಮುಂತದ್ದು ಫೇಸ್ ಮಂತದ್ದು ಐಟು ಕೂಡ ತಿರ್ತುವಾತನ ಪುಲ್ಕ ತಿರ್ತೇ ಹೋಗ್ತೀನಿ. ಸೊ ಎಂಕೊಂಜಿ ಪಾಠ ಕಲ್ಪಾಯರ ಪಂಡದ ಎನ್ನ ಲೈಫ್ ಮಸ್ತ್ ಜನ ಫ್ರೆಂಡ್ ಸರ್ಕಲ್ ಫೇಕ್ದ ಬರ್ಪ ಎನ್ನ ಒಂಜಿ ಆ ಒಂಜಿ ಎಡ್ಡೆತನ ಮಿಸ್ಯೂಸ್ ಮಂತದ್ದು ಪೋತಿನಕುಲ್ಲ ಮಸ್ತ್ ಜನ ಉಳ್ಳೇರು ಅವೇನು ಪಂಡದು ಕೊರಗ ಜನ ಪೌಡರ್ ಪಂತೇನು ಎಂಚಿನ ಪಂಡದ ಎನ್ನ ನೇಚರ್ ಯಾನು ನಂಬುನ ಜಾಸ್ತಿ ಎಂಕ್ ವಿಶ್ವಾಸ ದ್ರೋಹ ಮಂತದ್ದು ಪೋಪುನಕುಲ್ಲ ಜಾಸ್ತಿ ಅಂಚಾದ ಯಾನಿತ್ತೆ ಓನ್ಲಿ ಲಿಮಿಟೆಡ್ ಫ್ರೆಂಡ್ಸ್ ಓನ್ಲಿ ಎಂಕ್ ರಟೇ ಜನಪ್ಪುನು ಒಂಜಿ ಎನ್ನ ಅಮ್ಮ ಬಕ್ಕೊಂಜಿ ಅನ್ನೊಂಜಿ ಅಬ್ರಾಡ್ ಒಂಜಿ ಫ್ರೆಂಡ್ ರಡೇ ಜನ ಟ್ರೂ ಫ್ರೆಂಡ್ಸ್ ಉಪ್ಪುನು ಜಾಸ್ತಿ ಜೀವನರೆಲ್ಲ ಬಲ್ಲಿ ನಮ್ಮ ದೇಪಂಡ ಏತ ನಮ್ಮ ಫ್ರೆಂಡ್ ಸರ್ಕಲ್ ಜಾಸ್ತಿ ಆತ ನಮಕ್ ಘಾತಕಲ್ಲ ಜಾಸ್ತಿ ಅಂಚ
ಸೊ ಒಂದು ಪೂರ ಉಂಡಾಗ ನಮ್ಗೆ ಲೈಫ್ ಬರ್ಪುನ ಅಂಚಿನ ಒಂಜಿ ಪಾಠ ಕಲ್ಪೆರ ಬರ್ಪುನ ಅಂಚಿನ ಇಂಚಿನ ಪುರ ಜನಕ್ಕಲು ಕಾರ್ಮಿಕ್ ಸೈಕಲ್ ಅಂತ ಪನ್ಪೇರು ಮುರಣಿಯನ್ನು ಪನೊಂದುಪ್ಪನ ಅಲ್ಪ ಸೈಡ್ ನಾಯ್ಸ್ ಬರೋದು ಅಪ್ಪಗ ನಿಕ್ಲಿಕ್ಕೆ ಏನು ತಂದು ಬೊಕ್ಕ ಒಂಜಿ ನಮ್ಮ ಲೈಫ್ ಇಂಚೆಂಚ ಮನ್ಪುನಕ್ಲಿಗೆ ದ್ವೇಷ ಮನ್ಪುನತ್ತು ರಿವೆಂಜ್ ಮನ್ಪುನತ್ತು ಅತ್ತು ನನ್ನ ಅಕ್ಲಿಗೆ ಒಂಜಿ ಪೋದು ನೆರ್ಪುನತ್ತು ಎನ್ನ ಒಂಜಿ ನೇಚರ್ ಪಂಡ ದುಂಬು ಪುರ ಆನ್ ದ ಸ್ಪಾಟ್ ಟಕ್ ಅಂದು ದಾಲ ಮಂತೆರ ಆನ್ ದ ಸ್ಪಾಟ್ ಟಕ್ ಅಂದು ಪಂಡೇನು ಅಕ್ಲು ಇಂಕ್ ಎನ್ನ ನೇಚರ್ ಪಂಡ ಬಕೆಟ್ ಪತ್ತದು ಅದು ಪಿರೋಡು ಪಾಲಿಶ್ ಪಾಡ್ದು ಪಾತಿನ ಸ್ವಭಾವ ನೆಚ್ಚಿ ಆಂಡ ಏನು ಜೀವಲ ಕೊಪ್ಪೆ ಏನಾಡ್ದು ಎತ್ತು ಹೆಲ್ಪ್ ಹಾಕೊಂಡು ಆತ ಹೆಲ್ಪ್ ಮಲ್ಪೆ ಆಯ್ಜ ಯಾನ್ ಬೊಕ್ಕ ಪಿರ ತಿರುಗುತ್ತು ತೂಪಿನ ಜಯಮಾನ ದಲತ್ತು ಕ್ಷಮೆ ಕೊಪ್ಪೆ ಬಟ್ ಯಾನ್ ಪಿರ ಅಕ್ಲಿಗೆ ಪಿರ ನಂಬುನಾತು ಮೂರ್ಖೇದಿ ಅನ್ನತ್ತು ದುಂಬು ನಂಬೊಂದಿತ್ತೇನ ಆಂಡ ಇತ್ತೆ ಸ್ಪಿರಿಚುವಲ್ ಕನೆಕ್ಟ್ ಏಪಾಂಡು ಏಪ ಸ್ಪಿರಿಚುವಲ್ ಅವೇಕನಿಂಗ್ ಆಪುಂತುಲ ಅಕುಲು ಏಪ ಮೆಡಿಟೇಷನ್ ಸ್ಪಿರಿಚುವಲ್ ಅವೇಕನಿಂಗ್ದ ಒಂದು ಆಪುಂಡು ಕನೆಕ್ಟಿವಿಟಿ ಆಪುಂಡು ಅಕುಲು ಬಕ್ಕ ಅಕ್ಲಿಗೆ ಆಟೋಮೆಟಿಕ್ ಎದುರ್ದಾಯನ ಇಂಟ್ಯೂಷನ್ ಇಂಚಿನಂದು ಗೊತ್ತಾಪುಂಡು ಇತ್ತೆಂಗು ಗೊತ್ತಾಪುಂಡು ದುಂಬೆಂಗು ಗೊತ್ತಾವಂದಿಜ್ಜಾಂಡು ದುಂಬು ಒಂಥರ ಪೂರೆಲ್ಲ ಬತ್ತನಾಡ ಇಂಚಿನಲ್ಲ ಮಾಲಿಶ್ ಪಾದ ಪಾತೆನೆಯನ್ನು ನಂಬೊಂದಿತ್ತೆ ಒಂದು ಟ್ರಸ್ಟ್ ಮಂತೊಂದಿತ್ತೆ ಅಂಚಿನಕುಲೇ ಇಂಕು ವಿಶ್ವಾಸ ದ್ರೋಹಲ ಮಂತೊಂದಿತ್ತೆ ಬಟ್ ಯಾನ್ ಇತ್ತೆ ಅಂಚತ್ತೆ ಇಂಕ ಇಂಟ್ಯೂಷನ್ ಸ್ಟ್ರಾಂಗ್ ಉಪ್ಪುನ ಬಡತ ನಮಕ್ ಎದುರ್ದಾಯನ ಇಂಟೆನ್ಷನ್ ದಾದಂದೆ ಗೊತ್ತಾಪುಂಡು ಸೊ ಅಂಚ ಇಂಕ ಆ ಪರ್ಸ್ ತಿಕ್ಕೊಂಡಕ ಪರ್ಸ್ ತಿಕ್ಕದು ಇಲ್ಲಡ್ ಬತ್ತು ತೂಪೆ ತೂನಗ ಫುಲ್ಲು ಉಡಿಪುಂಡು ಉಡಿತ ಫುಲ್ಲು ಪರಿಮಳ ಒಂಜಿ ನಮ್ಮ ಶಿರಡಿಗೆ ಪೋಯಿನ ಅಂಚಿನ ಒಂಜಿ ಅನುಭವ ಪರಿಮಳ ಐದಕ ಯಾನು ಒಂಥರ ಇಂಕೋ ಬಾಬನ ಒಂಥರ ಇಲ್ಲದಲ್ಲ ಬತ್ತಿಲ ಕನ್ಯಾಪುನ ಅನುಭವ ಹಾಕೋದು ಅಂಚೆ ಅನ್ಬೇಕ ನಮ್ದೇರ ಸ್ಟಾರ್ಟ್ ಮಾಡ್ತೇನೆ ಐದಕ ಇಲ್ಲಿ ಆರೆಂಜ್ ಕಲರ್ದು 3 ತಿನ್ ಕನಕ್ತೇನೆ ಬಾಬನ 3 ತಿನ್ ಕಂತದಾಗ ಕೊಂಚೂರು ಇಂಕ್ಲಿಗೆ ಒಂಥರ ದಾದನ ಒಂಥರ ಚೇಂಜಸ್ ಗೊತ್ತಾಗೋಣ ನಮ್ಗೆ ಇಲ್ಲಡು ಚೇಂಜಸ್ ಬರೋ ಸ್ಟಾರ್ಟ್ ಆಗೋನು ಐದಕ್ಕೆ ಅವೇ ಟೈಮ್ ಮಾಡಿ ನಾನು LICದ ವರ್ಕ್ ಮಾಡ್ತದಪ್ಪ LICದ ವರ್ಕ್ದೊಟ್ಟಿಗೆ ಎಂಕ್ ಕುಡೊಂಜಿ ಎನ್ನ ಎಕ್ಸ್ಪೀರಿಯನ್ಸ್ ತೂದು LIC ಪಂಡ ಎನ್ನ ಪಾರ್ಟ್ ಟೈಮ್ ಜಾಬ್ ಆ ಒಂದು ಎಕ್ಸ್ಪೀರಿಯನ್ಸ್ ತೂದು ಎನ್ನ ಕುಡೊಂಜಿ ಕಂಪೆನಿ ಇನ್ಶೂರೆನ್ಸ್ ಕಂಪೆನಿ ಎಂಕ್ ಆಫರ್ ಕೊಡ್ದುಪ್ಪು IT ಅನ್ನು ಆ್ಯಸ್ ಎ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ವರ್ಕ್ ಮಾಡ್ತೇನೆ ಈ ಸ್ಟೋರಿ ಕೊರಗ ಜನ ಪವರ್ ಇಟ್ಲ ಪಂತೇನೆ ಐದಕ್ಕೆ ಆಗ ರೀಸನ್ ಗುರ್ತಿನಿಂದಲ ಪಂತೇನೆ ಐಟಿಂಗ್ 24,000 ಸ್ಯಾಲ್ರಿ ಪ್ಲಸ್ ಇನ್ಸೆಂಟಿವ್ಲು ಉಪ್ಪುಂಡು 10,000 35,000 ಮುಟ್ಟ ಇಂಕ ಟೋಟಲ್ ಇನ್ಕಮ್ ಉಪ್ಪುಂಡು ಐದಕ್ಕೆ ಯಾನು ಗುಡಿಯರೆ ಕಾರಣಲ್ಲ ಯಾನ್ ಖಾಲಿ ಐಟಿ ಇತ್ತೀನಿ 9 ಮಂತ್ಸ್ ಇತ್ತೇನೆ 9 ಮಂತ್ಸ್ ನಾನು ಪಟ ಬಿಸ್ನೆಸ್ ಕೊರ್ರಪ್ಪು ಮಂತ್ ದುಪ್ಪೇನು ಐದಕ್ಕ ಎನ್ನ ಈ ಒಂಜಿ ಪ್ರೋಗ್ರೆಸ್ ತೂದು ಎನ್ನ ಈ ಒಂಜಿ ಸ್ಪೀಡ್ ಲೆವೆಲ್ ತೂದು ಎನ್ನ ಒಟ್ಟಿಗೆ ಎತ್ತಿನ ಕೊಲೀಗ್ಸಿನ ಕ್ಲಿಗೆ ಜಲಸಿ ಬರ ಸ್ಟಾರ್ಟ್ ಆಪುಂಡು ಪ್ರಮೋಷನ್ ಉಪ್ಪುಂಡು DMO SDM ಪಣಜಿ ಸೀನಿಯರ್ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅಂಚೆ ಪೋಸ್ಟು ಅಂಚೆ ಪಟ ಮಂತರ ಸ್ಟಾರ್ಟ್ ಮಾಡ್ಪೆ ಬಕ್ಕೊಂಜಿ ಅಲ್ಪದ ಒಂಜಿ ರೂಲ್ಸ್ ಪಂಡ ಡೆವಲಪ್ಮೆಂಟ್ ಆಫೀಸರ್ನ ಏಜೆಂಟ್ ಅಕ್ಲೆಡ ಕೂಡ ಡೆವಲಪ್ಮೆಂಟ್ ಆಫೀಸರ್ ಪಾತಾರೆ ಬಲ್ಲಿ ಪಂಡ ಅಂಕಲ್ ಅಕ್ಲ ಬಿಸ್ನೆಸ್ ಒಯ್ಪುವ ಪಂಡದು ಅಂಚಿನ ಮೆಂಟಾಲಿಟಿ ಅಂಚೆ ಒಂಜಿ ಡೆವಲಪ್ಮೆಂಟ್ ಆಫೀಸರ್ನ ಏಜೆಂಟ್ ಎಂಡ ಮಸ್ತ್ ಕ್ಲೋಸ್ ಆಪು ಪಂಡ ಎನ್ನ ಮರಲ ಗೊತ್ತಿಲ್ಲ ಸ್ವಭಾವ ಜಾಲಿ ಟೈಪ್ ಅಂಚಾರಿಗೆ ಎನ್ನ ಒಂಜಿ ನೇಚರ್ ಖುಷಿಯದಿಂದ ಕ್ಲೋಸ್ ಆಪೇರು ಸೊ ಆ ಒಂಜಿ ಡೆವಲಪ್ಮೆಂಟ್ ಆಫೀಸರ್ಗೆ ನನ್ನ ಬಿಸ್ನೆಸ್ ದೆತ್ತೊಂದುಲ್ಲೆ ಪಂಡದು ಒಂಜಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಬಾಸ್ಡ್ ಪೂರ ಪೊಡ್ಚಾದಿನ ಪಂದು ಕೊರ್ದು ಅವಳು ಪೂರ ಭಯಂಕರ ಲಡಾಯದು ಎಂಕ್ ಇಂಚಿನ ಬೇಲೆನೆ ಬಿಡ್ತು ಎಂಕ್ ಪಂಡ ಕಾಸು ಇನಿ ಬರ್ಪುನೆಲ್ಲ ಉಪ್ಪುನು ಆಡ ಒಂಜಿ ಮಾನಸಿಕ ನೆಮ್ಮದಿ ಇಚ್ಚಿನ ಅಂಚಿನ ಜಾಗೆಡೆ ಯಾನು ಬಿಲ್ಕುಲ್ ಯಾನು ಬೇನೆರ ಇಂಕ್ ಇಷ್ಟ ಹೋಗ್ತದೆ ಸೊ ಯಾನು ರಪ್ಪ ರಿಸೈನ್ ಕೊಡ್ದು ಬಿಡ್ಪೆ ಯಾನು ಪೂರ ನೆರ್ಪೇರು ಎಂಕ್ ಈ ತಂಟೆ ಸ್ಯಾಲ್ರಿದು ದಯಪಂಡ ಎಂಕ್ ಪೀಸ್ ಆಫ್ ಮೈಂಡ್ ಮೇಯ್ನ್ ಬೋರ್ಡ್ ಇಪ್ಪುನು ಇತ್ತೆ ಅನಿನ್ಮೇನು ಎಂಕ್ಲ ಮೇಯ್ನ್ ಜುಟ್ಟುಪ್ಪುನು ಬಾಂಬೆಡ್ ಹೆಡ್ ಆಫೀಸ್ ಇತ್ತಿನ ಐತ ಸೊ ಮೊಕ್ಕಲು ಪಂಡ ಮೆಂಟಲ್ ಹ್ಯಾರೇಸ್ಮೆಂಟ್ ಮೂಲಾದ ಬಿಡ್ದು ಪೋಡಲು ದೇಪಣ್ಣ ರಿಸೈನ್ ಯಾನದು ರಿಸೈನ್ ಕೊಡ್ದು ಬೈದೀನಿ ದೇಪಣ್ಣ ಎನ್ನ ಪರ್ಫಾರ್ಮೆನ್ಸ್ ಹೆಡ್ ಎತ್ತಲು ಬಕ್ಕ ಹೆಡ್ ಆಫೀಸಲ್ಲ ಕೇಂಡು ಈರ್ ಬ್ಯಾಗ್ ಮೇಡಮ್ ಬುಡಿನಿ ಪಣ್ಣದು ಕೇಂದುಪ್ಪೇರು ಅಂಚ ಸೊ ಯಾನದು ಯಾನ್ ರಿಸೈನ್ ಕೊಡ್ತೀನಿ ದೇಪಣ್ಣ ಇಂಕ್ ಮೇನ್ ಬೋಡಿ ತಿಂಗ್ ಪೀಸ್ ಆಫ್ ಮೈಂಡ್ ಅಕಲ ಮೆಂಟಲ್ ಹ್ಯಾರೇಸ್ಮೆಂಟ್ ಟಾಂಟು ಹೊರತು ಪಾತೀನಿ ಇಂಕ ಆವೊಂದಿಚ್ಚ ಸೊ ಆ ಬೇಲೆ ಬಿಡ್ಪೇನು ಐದಕ್ಕ ಅವೇ ಟೈಮ್ ಮಾಡು LIC ಎಂತ ವರ್ಕ್ ಮಂತೊಂದಿಲ್ಲ ನಾವು ಇನಿ ಮುಟ್ಟಲ್ಲ ಎನ್ನ ಲೈಫ್ ಲಾಂಗ್ LIC ದೇಪಂಡ ಎಂಕ್ಲು IRD ಎಕ್ಸಾಮ್ ಪಾಸ್ ಆಗಿ ಕುಲ್ಲುದು ಏಜೆಂಟ್ ಸೊ ಎಂಕ್ಲು ಪರದು ಮುಟ್ಟಲ್ಲ LIC ಬೆನೊಲಿ ಅಂಚದು LIC ಪಾರ್ಟ್ ಟೈಮ್ ಅತ್ತ ಫಿಕ್ಸ್ಡ್ ಸ್ಯಾಲ್ರಿ ಎಂದು ಪೂಜೆ ಕಮಿಷನ್ ಬೇಸ್ಡ್ ಒಂದು ಈ ಒಂದು ಡೆವಲಪ್ಮೆಂಟ್ ಆಫೀಸರ್ ಪೋಸ್ಟ್ ತಿಕ್ಕಿದಿತ್ತಿನ ಫಿಕ್ಸ್ಡ್ ಸ್ಯಾಲ್ರಿ ಸೊ ಅವೇ ಟೈಮ್ಡು ಎನ್ನ ಒಂಜಿ ಹಸ್ಬೆಂಡ್ಗೆ ಮಂಗಳ ದೇವಿದೊಂಜಿ ಟೆಂಪಲ್ ಒಂಜಿ ಮರ ಕೊಡ್ದುಪ್ಪು ಈ ಇನ್ಸಿಡೆಂಟ್ ನಾನು ಆಲ್ರೆಡಿ ಫೇಸ್ಬುಕ್ ಶೇರ್ ಮಾಡಿದ್ದೇನೆ
ಆಂಡಲ ತೂಲೆ ಎನ್ನೊಂಜಿ ಸ್ವಾಭಿಮಾನ ತೂಲೆ ಆತು ಬಂಗೊಡಿತಿನಲ್ಲ ನಾನು ಒರಿಯಡಲ ಒಂಜಿ ಕಾಸು ದಲ್ಪಟ್ಟಿ ಎಂದಿಚೆ ಅವು ಎನ್ನೊಂಜಿ ಸೆಲ್ಫ್ ರೆಸ್ಪೆಕ್ಟ್ಗೆ ಏಪ ಒಂದು ಬರ್ಪುಂಡು ಪಂಡಿದೆ ನಾನು ಏಡಲ ಕೇನಿಲ್ಲ ಇಜ್ಜಿ ಎನ್ನ ಆಟ ಇಪ್ಪು ಯಾನ್ ಗೊಡಿತಿನ ಇಲ್ಲದಲ್ಲ ಪುಂಗು ಉಂಚಿ ನಲ್ಲ ತಿಂದು ಕುಲ್ಲೆ ಕುಡಿಯೋರು ಏಡ ನಟ್ಟರೆ ಹೋಗ್ಜೇನ ಒಂದು ಎನ್ನದಾದನ ಗೊತ್ತು ಚಿಂಕ ಪಂಡ ಎನ್ನ ಅಮ್ಮನ ಸ್ವಭಾವ ಎನ್ನ ಅಮ್ಮಲ ಯಾನು ಒಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಮಂತು ಪನೊಂದುಲ್ಲ ಎನ್ನ ಅಮ್ಮ ಒಂಜಿ BCom ಗ್ರಾಜುಯೇಟ್ ಹೆಚ್ಚಿನ ಕುಲು ಎನ್ನ ಯೂಟ್ಯೂಬ್ ನೆಟ್ ತೂಂದು ಉಳ್ಳೇರು ಎನ್ನ ಊರ್ದಕ್ಕಲು ಇಲ್ಲೇರು ಎನ್ನ ಅಮ್ಮ ಒಂಜಿ BCom ಗ್ರಾಜುಯೇಟ್ ಪ್ಲಸ್ ಎನ್ನ ಅಮ್ಮ ಒಂಜಿ ಬೋರ್ಡ್ ನರ್ಸಿಂಗ್ ಹೋಮ್ ಬಂದಿತ್ತು ರೋಸ್ ರೋಡ್ ಐಟ್ ಎನ್ನ ಅಮ್ಮ ಕ್ಲರ್ಕ್ ಪ್ಲಸ್ ರಿಸೆಪ್ಷನಿಸ್ಟ್ ಅದು ವರ್ಕ್ ಮಂತು ನಿಂತಿರು ಸೊ ಎನ್ನ ಅಮ್ಮ ಗ್ರಾಜುಯೇಟ್ ಪಂಡ್ರೆ ಎಂಕೆ ಪ್ರೌಡ್ ಫೀಲ್ ಆಪುಂಡು ಎನ್ನ ಅಮ್ಮ ಎಂಕ ಒಂಜಿ ಎಡ್ಡೆ ಎಜುಕೇಷನ್ ಕೊಟ್ಟು ಕಲ್ಪಾದಿರಿ ಸೊ ನಾನು ಮಸ್ತ್ ಅಪ್ರಿಷಿಯೇಟ್ ಮಾಡ್ಪು ಅಮ್ಮನ ಸೊ ಅಮ್ಮನ ಎಜುಕೇಟೆಡ್ ಇತ್ತಿನೆಟ್ಟು ಅಮ್ಮ ಒಂಜಿ ಜಾಬ್ಗಳ ಹೋಗಿತ್ತೀರ ಅಂಚಿನ ಒಂಜಿ ಸೈಡ್ ಇನ್ಕಮ್ ಇಡ್ಲಿ ಮಾರೊಂದಿತ್ತೀರ ಅಮ್ಮ ಪಾಪ ಪಾರ್ಟ್ ಟೈಮ್ ಅದು ಬಕ್ಕ ಅಮ್ಮ ಫಂಡ್ ದಿವಂದಿತ್ತೀರ ಅಂಚ ಅವೇ ಒಂಜಿ ಬುದ್ಧಿ ಎಂಕ್ ಬೈದೀನಿ ದಯಪಂಡ ಅಮ್ಮ ಒಂಜಿ ಕಲ್ಪದಿನ ಒಂಜಿ ಸಂಸ್ಕೃತಿ ಪಂಡ ಸೆಲ್ಫ್ ಇಂಡಿಪೆಂಡೆಂಟ್ ಅದು ವರ್ಕ್ ಮಾಡ್ಬೋದು ಏರಿಗಳ ಡಿಪೆಂಡ್ ಅದು ಪೆರವಲ್ಲಿ ನಮಗೆ ಏತು ಮುಟ್ಟ ಶಕ್ತಿ ಉಂಟು ಆತ ಮುಟ್ಟ ನಮ್ಮ ಬೆನ್ನೋಡು ಒರಿ ಕೈ ಚಾಚರ ಬರಲಿ ಅಂಚೆ ಪಂಡದು ಅವೇ ಬುದ್ಧಿ ಎಂಕ್ಲ ಬೈದೀನಿ ಇಂಕ ಯಾನಿತ್ತೆ LIC ಬಂದ್ಪೆ ಎನ್ನ ರಿಯಲ್ ಎಸ್ಟೇಟ್ ಒಂಜಿ ಸ್ವಂತ ಉಂಡು ಬಕ್ಕೊಂಜಿ ಯೂಟ್ಯೂಬ್ ಕುಡೊಂಜಿ ಚಾನಲ್ ಉಂಡು ಅಂಚೆ ಪೂರ ಇಂಕ ಯಾನು ದಯಾಗ ಬೆನ್ಪುನ ಪಂಡ ಎನ್ನೊಂಜಿ ಸ್ವಂತ ಇಲ್ಲದೆ ಇರುತ್ತೆ ಕಮಿಟ್ಮೆಂಟ್ ಆತುಂಡು ಯಾನೊಂಜಿ ಕಮಿಟ್ಮೆಂಟ್ಗೋಸ್ಕರ ಎನ್ನೊಂಜಿ ರಿಯಲ್ ಎಸ್ಟೇಟ್ ಒಂಜಿ ಸ್ವಂತ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡಿದ್ದೀನಿ ದಯಪಂಡ ಒಂಜಿ ಇಲ್ಲದೆತ್ತಿ ಬಕ್ಕ ಕುಡರಿ ಎದುರುದೆ ಪಂದ್ರ ಬಲ್ಲಿ ಇಂಚೆ ಸಾಲ ಮುರ್ಕುದಿರಲ್ಲ ಐಕು ಸಾಲ ಸಣ್ಣವಡಂಡಲ್ಲ ಇಂಚಿನಾಡಲ್ಲ ನಮ್ಕೊಂದು ಉತ್ಪತ್ತಿ ಬೋಡತ ಐಕೋಸ್ಕರ ರಿಯಲ್ ಎಸ್ಟೇಟ್ ಬಂದು ಸ್ವಂತದ್ದು ಯಾನಿತ್ತೆ ಐಟ್ಲ ಬೇನೊಂದಿಲ್ಲ ದಯಪಂಡ ಆ ಒಂಜಿ ಸಾಲ ಸಂದಾಯಗೋಸ್ಕರ ಅಂಚೆ ಪಂಡದು ಬಕ್ಕೊಂಜಿ ಕುಡುಂಬಿ ಚಾನಲ್ ಉಂಡತ ಬಾಬನ ಚಾನಲ್ ಐಟ್ ಬತ್ತಿನ ಫಸ್ಟ್ ಆಲ್ರೆಡಿ ಅನ್ನ ಯೂಟ್ಯೂಬ್ ಪೇಮೆಂಟ್ ಪತ್ತದೆ ಈತೆ ಸೆಕೆಂಡ್ ಯೂಟ್ಯೂಬ್ ಪೇಮೆಂಟ್ ಬೈದಿನೆಂಕು ಆ ಒಂಜಿ ಕಾಸು ನಾನು ಬಾಬನ ಸಾಯಿ ಸಚ್ಚಿದ ಕ್ರೆಡಿಟ್ ಉಂಡು ನಮಕ್ ₹100 ಬತ್ತನಲ್ಲ ಐಟ್ ಒಂಜಿ 5% ಹಾಲು ನೋಡತ್ತ ನಮ್ಮ ದಾನ ಮಂತ್ರ ನೋಡತ್ತು 10 ಪಟ್ಟು ನಮ್ಗೆ ಬರ್ಪು ವಾಟ್ ಯು ಗಿವ್ ದಟ್ ಯು ವಿಲ್ ರಿಸೀವ್ ನಮ್ಮ ಇಂಚಿನ ಕೊರ್ಪಾಗು ನಮಗೆ 10 ಪಟ್ಟು ಬರ್ಪು ಸೊ ಆ ಐಟ್ ಆ ಬಾಬನ ಬರ್ತಿನ ಚಾನಲ್ ಇಂಕ ಬರ್ಪಿನೇ ಐಟ್ ಬಂತೆ ನಿಕ್ಲಿ ಗೊತ್ತುಪ್ಪು ಏತು ಬರ್ಪುಣ ಬಂಡದು ಅಂಚ ಆ ಬತ್ತಿನ ಕಾಸನ ಆ ಒಂಜಿ ಚಾನಲ್ದ ಅವು ದೇವನ ಚಾನಲ್ ಆ ಒಂಜಿ ಚಾನಲ್ದ ಕಾಸನ ಅವು ಏರಿಗೆ 90% ನಕ್ಲಿಗೆ ಕೊರೋದಿಲ್ಲ ಅಂಚೆ ಯಾನು ಕೊರ್ಪುನಾಥ ಮಲ್ಲ ದಾಲ ಮಲ್ಲ ಅಂಬಾನಿನ ಮಗಲತ್ತು ಆಡ ಏನಡ್ದಾಪಿನ ಯಾನು ಸಹಾಯ ಮಂತೊಂದುಲ್ಲ ಯಾನು ಬಕ್ಕ ಈ ಒಂದು ಚಾನಲ್ದ ನನ್ನಲ್ಲ ಬೈಜ್ಜಿ ಇಂಕ ಚಾನಲ್ಗೆ ಏತು ಬರ್ಪುಂಡು ನಿನಗೆ ಗೊತ್ತುಪ್ಪು ನನ್ನಲ್ಲ ಬೈಜ್ಜಿ ಪಂಡ 1.5 ವರ್ಷ ಆಪುಂಡು ಪಂಡ ಇತ್ತೆ ವ್ಯೂಸ್ ಬರ ಸ್ಟಾರ್ಟ್ ಆಯ್ತು ಈ ಚಾನಲ್ ದುಂಬುಪುರ ಬರೋಂದಿಚ್ಚಾಡು ಈ ಬಕ್ಕೊಂಜಿ ಪಂಪೇನು ಯೂಟ್ಯೂಬ್ಡು 1 ವರ್ಷದ ಬಕ್ಕ ಅರ್ನಿಂಗ್ಸ್ ಬರೆಲ್ಲ ಸ್ಟಾರ್ಟ್ ಆವು 2 ವರ್ಷದ ಬಕ್ಕ ಬರೆಲ್ಲ ಸ್ಟಾರ್ಟ್ ಆವು 15 ಆಪಿಜಿ ಒಂದೆತ್ತ ಅರ್ನಿಂಗ್ಸ್ದ ದಾದ ಬಂಡದು ಆಡ ನಮ್ಮ ಒಂಜಿ ಮಂತೊಂದು ಬೊಪ್ಪಿನ ಒಂಜಿ ಸೈಡ್ ದೀದು ನಮ್ಮ ಮೇಯ್ನ್ ಉತ್ಪತ್ತಿನ ಬೇತಿನ ಉಂಡತ್ತ ಅರ್ನಿಂಗ್ಸ್ದ ರಡ್ಡೆಡ್ ಮಂತೊಂದಿಲ್ಲತ್ತ ಅವು ಯಾವುದು ಒಂದೊಂಜಿ ಸೈಡ್ ಒಂಜಿ ಪಾರ್ಟ್ ಟೈಮ್ ಒಂಥರ ಪ್ಯಾಷನ್ ಹಾಕೊಂಡು ಬಕ್ಕೊಂಜಿ ನಮಕೊಂಜಿ ಒಂಜಿ ನಮ್ಮ ಒಂಜಿ ಟ್ಯಾಲೆಂಟಿನ ಒಂಜಿ ಯೂಟ್ಯೂಬ್ಡು ತೂಪ ಎಲ್ಲಕ್ಕ ನಾನು ಅಂಚೆ ಪಂಡದು ಸೊ ಯಾನು ಒಲ್ಪೆತ್ತೇನೆ ಎನ್ನ ಹಸ್ಬೆಂಡ್ ಕಾರು ಕೊಡತ್ತ ಅವು ಒಂಜಿ ಮರ ಬೋರ್ದು ಅದನ್ನ ಕಾರು ಫುಲ್ ಕಟ್ಟದುಪ್ಪು ಕಟ್ಟು ಪಂಡ ಮೂಜಿ ತುಂಡ ದುಪ್ಪು ತುಂಡು ಅಂಚ ಐಟ ಆ ಇನ್ಸಿಡೆಂಟ್ ಒಂಜಿ ಕುಂಜುಗು ಕೆಕ್ಕಿಲಿಗೆ ಮರ ಬೋರ್ದುಪ್ಪುನು ಬಕ್ಕೊಂಜಿ ಜನತ ಬೆರಿ ಮುಡು ನೆಟ್ಟಿಗೆ ಬುಡ್ದುಪ್ಪುನು ಮೆರೆಗೆ ಕಾರು ಬುಡ್ದುಪ್ಪುನು ಅಂಚ ತುಂಡು ಅದುಪ್ಪುಡು ಬಕ್ಕ ಒಂಜಿ ಆ ಟೈಮ್ ಪಂಡ ತುಲೆ ಐಕ್ ಪನ್ಪಿನಿ ಒಂಚೂರಾಣಲು ನಿಕ್ಲಿಗೆ ತರ್ನಿಂಗ್ಸ್ ಚೂರಾಣಲು ಒಂಜಿ ಸೇವಿಂಗ್ಸ್ ಮನ್ಪೊಡು ಆ ಟೈಮ್ ನಾನು ಮರಲ ಗೊತ್ತಿಲ್ದಿ ಕಾಸು ಬತ್ತಿ ನಾನು ಪೂರ ಫ್ರೆಂಡ್ ಸರ್ಕಲ್ಗೆ ಉಡಾವನಿತ್ತೇನು ಫ್ರೆಂಡ್ಸ್ ಬಂದು ನಾನು ಒಂಜಿ ಟೈಮ್ ಜೀವ ಬಿಡೋನಿತ್ತೇನು ಯಾನು ಎಡ್ಡೆ ಇನ್ಕಮ್ ಬಂದಾಗ ಇದ್ಲಿ ವರ್ಷ ಬೋನಸ್ ಹಾಕ್ನತ್ತೆ ಎಲ್ಲ ಸಿದ ಅಪ್ಪ ಎಡ್ಡೆ ಗೋಲ್ಡ್ ಬಂತು ನಿತ್ತೇನು ಗೋಲ್ಡ್ ಮಂತ್ನೇನು ಬಕ್ಕದಾಲ ಎಂಡ ಕಮಿಷನ್ ಕಮ್ಮಿ ಬಂದಾಗ ಗೋಲ್ಡನ್ ಕೊನೋದು ಅಡೋದಿತ್ತು ಅಕ್ಲೆ ತಿಂಪಾದಿನಲ್ಲುಂಟು ಅಂಚಿನ ಮರಲಿದೇನು ಒಂಜಿ ಟೈಮ್ ಇತ್ತೆ ಅಂಚ ರೇಪಂಡ ನಮಗೆ ಏಪ ಸ್ಪಿರಿಚುವಲ್ ಅವೇಕನಿಂಗ್ ಆಪುಂಡು ಏಪ ನಮ್ಮ ಒಂಜಿ ಯೂನಿವರ್ಸ್ ಕನೆಕ್ಟ್ ಆಪ ಬೊಕ್ಕ ನಮಗೆ ಎದುರ್ದಾನೆ ಒಂದು ಬುದ್ಧಿ ಗೊತ್ತಾಪುಂಡು ಇತ್ತೆ ಹಿಂಗೆ ಗೊತ್ತಾಪುಂಡು ಆ ಟೈಮ್ ಮೂರ್ಖೇದಿ ಅದು ಇತ್ತೇನು ಅಂಚ ಸೊ ಯಾನ ಅಂಚ ಕೂಡ ಒಂದಿತ್ತೆ ಕಾಸು ಅಂಚ ಅದು ಎಣ್ಣ ಸೇವಿಂಗ್ಸ್ ಇತ್ತೇನು ಪೂರ ಫ್ರೆಂಡ್ ಸರ್ಕಲ್ ಅಂಚೆ ಇಂಚೆ ಪಂಡದು ಬತ್ತಿನ ಇನ್ಕಮ್ದು ಪೂರ ಉಡ ಒಂದಿತ್ತೇನೆ ಕಾಸು ಎಡ್ಡೆ ಬರೋ ನಿಂತಿನ ಎಂಕೆಲ್ಲ ಸಿಗ್ತ ಕಮಿಷನ್ ಅಣ್ಣ ತೋಜುಲು ಯಾನು ಗೋಲ್ಡ್ ಮಂತ್ ಒಂದಿತ್ತೆ ಎನ್ನ ಗಾಡಿ ಫಸ್ಟ್ದ ಗಾಡಿ ನಿಕ್ಕು ತೂದುಪ್ಪರು ಬೇಗ ಗೋಲ್ಡನ್ ಕಲರ್ ಅವಲ ಎನ್ನ ಒಂಜಿ ಫಸ್ಟ್ದು ಒಂಜಿ ಬೋನಸ್ ದೇದಿನ
ಗಾಡಿ ಅವು LICದ ಬೊಕ್ಕ ಅಂಚಿನ ಗೋಲ್ಡ್ದ ಕಾಜಿ ಅವು ಪ್ರತಿ ಸಲ ಅನ್ನಗ ಅವ್ರ ಕಾಸನ್ನೇ ಒಂಜಿ ಗೋಲ್ಡ್ ದೇಕೊಂಡಿತ್ತೆ. ಗೋಲ್ಡ್ ನಮ್ಗೆ ಏರೇಡ ನಟ್ಟುನೆ ಕುಂಡತ ನಮ್ಗೆ ಕಾಸು ನಟ್ಟುನೆಗೆ ಗೋಲ್ಡ್ ಮಂತನಾಡ ಅವೇ ಒಂಜಿ ನಮ್ಗೆ ಒಂಜಿ ಕಷ್ಟ ಬಂದಾಗ ಒಂಜಿ ಹೆಲ್ಪ್ ಆಪುಂಡು ಅಂಚೆ ಗೋಲ್ಡ್ ಮಂತೊಂದಿತ್ತೆ. ಆಂಡ ಫ್ರೆಂಡ್ ಸರ್ಕಲ್ ಬಂದಾಗ ಎಂದ ಕಾಸು ಕಮಿಷನ್ ಕಮ್ಮಿ ಬಂದಾಗ ಪಂಡ ವೇರಿಯೇಷನ್ ಅವನು ಉಪ್ಪುನು LICದ ಕಮಿಷನ್ ಅವಾಗ ಕಮ್ಮಿ ಬಂದಾಗ ಫ್ರೆಂಡ್ ಸರ್ಕಲ್ ಮಲ ಹೋಟೆಲ್ಗೆ ತಿನ್ನಿಯರ ಬಂದಾಗ ಕೊನೋ ದಾಡವದೀಪಿ ಅಂಚಿನ ಮರಲಿದೆ ಅಂದುಂಡು ಅಂಚ. ಸೊ ಆ ಟೈಮಲ್ಲಿ ಎನ್ನ ಬಕ್ಕೊಂಜಿ ಇಡೀ ಊರ್ದಕ್ಲಿಗೆ ಇನ್ಶೂರೆನ್ಸ್ ಕೊಪ್ಪುನಲ್ಲಿ ಎನ್ನ ಹಸ್ಬೆಂಡ್ಗೆ ಹೆಲ್ತ್ ಇನ್ಶೂರೆನ್ಸ್ ಮಂತದಿಜ್ಜ ಅವು ಒಂಥರ ಹೆಂಗೆ ಕೆತ್ತಂಡಿಗೆ ಹಾಕಿಲ್ಲಕ್ಕಾಗ್ತದೆ ಪೂರ ಪಲಂದಿತ್ತಿ ಇಡೀ ಊರಿಗೂ ಇನ್ಶೂರೆನ್ಸ್ ಮಂತನಾರ ಇರ್ನ ಹಸ್ಬೆಂಡ್ಗೆ ಒಂದು ಇನ್ಶೂರೆನ್ಸ್ ಮಂತಿಚಾರ ಅಂದು ಪ್ರತಿಯೊರೆಗ್ಲೆ ಏನು ಪಂಪುನು ಪ್ರತಿಯೊರೆಲ್ಲ ಒಂದು ಹೆಲ್ತ್ ಇನ್ಶೂರೆನ್ಸ್ ಮಂತ್ಲಿಕ್ಕೆ ಯಾಪಂಡ ನಮಗೂ ಒಂದು ಇನ್ಸಿಡೆಂಟ್ ಉಂಡತ ಅವು ಅನ್ಎಕ್ಸ್ಪೆಕ್ಟೆಡ್ ಬರ್ತೀನಿ ನಮಗೆ ಓಲ ಇನ್ಸಿಡೆಂಟ್ ಪಂದು ಬರ್ಪುದು ಅನ್ಎಕ್ಸ್ಪೆಕ್ಟೆಡ್ ಅವಾಗ ನಮ್ಮ ಹಿರಿಯರಿಗೆ ನಟ್ಟುನೆಕ್ ನಮ್ಮೊಂಜಿ ಆ ಒಂಜಿ ಹೆಲ್ತ್ ಇನ್ಶೂರೆನ್ಸ್ ಮಂತ್ ನಾನು ಐಟ್ ಕ್ಲೇಮ್ ತಿಕ್ಕೊಂಡಕ ಅವು ಒಂದು ಬೆಸ್ಟ್ ಪಂಪೇನು ಅಂಚ ಮೇರೆಗೆ ಆ ಟೈಮ್ ಯಾನು ಬೇಲೆ ಬಿಡ್ತೀನಲ್ಲ ಟೈಮ್ ಅವು ಒಂದು ಏನು ಪಂಡೆ ಟಾರ್ಚರ್ ಅದು ಏನು ರಿಸೈನ್ ಕೊಡ್ತಿಪ್ಪೇನ ಬೇಲೆ ಬಿಡ್ತೀನಲ್ಲ ಟೈಮ್ ಈ ಮೆಟ್ LICದೆಲ್ಲ ಕಮಿಷನ್ ವೇರಿಯೇಷನ್ ಒಂದು ಪುಡು. ಸೊ ಎಂದ ಕೈಟ್ ಮೇರೆಗೆ ಪಂಡ ಆಪ್ರೇಷನ್ ಪುಡು ಉಂಡತ ಅವು ಗೌರ್ಮೆಂಟ್ ಹಾಸ್ಪಿಟಲ್ ಹಾಪುಡು ಇಲ್ಲವ ಸಂಘದ ಪುಡು ಇಂಕ್ಲಿಗೆ ಒಂಜಿ ಗ್ರೋಸರಿಗೆ ಐಕನಿಗೆ ಪೂರ 3 ತಿಂಗಳ ಗ್ರೋಸರಿ ಪೂರ ಕಂದು ಪೇರು ದಯಪಂಡ ಆ ಟೈಮ್ ನಿಲ್ಲು ದಯಪಂಡ ಎನ್ನಲ ಗೋಲ್ಡ್ ಪೂರ ದೀಪೆ ಅನ್ನು ದಯಪಂಡ ಅಲ್ಪ ಆಪ್ರೇಷನ್ ಆಯ್ಬೇಕ ಆರು ಒಂದು ಸಮಯ ಇಲ್ಲದ ಉಳ್ಳಾಡಿ ಜೆತ್ತಿನ ಅಲ್ಪ ನಿಪ್ಪಿರು ಅಪ್ಪಾಗ ಎಂಚ ಜೀವನ ನಿರ್ವಹಣೆ ಮಾಡ್ತೀನಿ ಅಪ್ಪಾಗ ಪೂರ ಕೆಕ್ಕಿಲಿಕ್ಕೆ ಬಿ ಖಾಲಿ ಅದು ನಟ್ಟುನಲ್ಲಕ ಅದುಪ್ಪೇನು ಐಡ್ದಕ್ಕ ಆ ಟೈಮ್ ಒಂದು ಎಡ್ಡೆ ಉಪ್ಪುನಗ ಫೈನಾನ್ಷಿಯಲ್ ಸ್ಟ್ರಾಂಗ್ ಉಪ್ಪುನಗನೇ ಮೆರ್ನ ಇಲ್ಲದಕ್ಕೂ ಹಸ್ಬೆಂಡ್ ಇಲ್ಲದಕ್ಕೂ ಆರ್ನ ಅಪ್ಪೆಲ್ಲ ಓಡ್ದಿಲ್ಲ ಅಂಚೆ ಅವಳು ಬರ್ಸೋದ ಟೈಮ್ ಅಪ್ಪಗ ಒಂದು ಇನ್ಸಿಡೆಂಟ್ ಆಪಿನ ದುಮ್ಮದ ಘಟನೆ ಬಂತೇನು ಬರ್ಸೋದ ಟೈಮ್ ಅಪ್ಪಗ ಅಪ್ಪಲು ಬಂದು ಅಪ್ಪಗೆ ಎಂಕುಲು ಅನುಕೂಲ ಪೋಯಿ ಯಾನು ಅವೇ ತಿಂಗಳು ಯಾನು ಎಂಕ್ ಇಂಚಿನ ಕಾರ್ ದೆಪ್ಪೆರಂಗಿ ಪ್ಲ್ಯಾನ್ ಪಾಡ್ದುಪ್ಪೇನು ಅಪ್ಪಗ ಅಂಚ ಒಂತೆ ಸೇವಿಂಗ್ಸ್ ಬಂತದುಪ್ಪೇದು ಕಾರ್ ದೆಪ್ಪೆರಂದು ಪ್ಲ್ಯಾನ್ ಪಾಡ್ದುಪ್ಪೇನು ಅಪ್ಪಗ ಅವೇ ಟೈಮ್ ಏನು ಮಾಮಿಲ್ಲದಕ್ಕೆ ಬಂಪಿರು 3 ವರ್ಷ ಬರ್ತದೆ ಅಂತ ಆ ಒಂದು ಗೋಡೆ ಜರಿನ ಅವನು ಚಾನ್ಸ್ ಉಂಡು ನಿಕ್ಲೆಲ್ಲ ಬರೋಡ ಅವು ದುಮ್ಮದೆಲ್ಲದ ರೆಂಟ್ದೆಲ್ಲು ಮಸ್ತ್ ಮಲ್ಲೆಲ್ಲು ಅಂಚ ತಿಂಗಳು ಆ ಒಂದು ಪಂಪ ಅಂಚ ಅವಳು 5 ತಿಂಗಳ ಮಟ್ಟಿಗೆ ಕುಲ್ಲರನ್ನು ಬೈದೀನಿ ಆ ಹಿಡ್ದಕ್ಕ ಯಾನಿತ್ತೆ ದೂರ ಪೋಪುನತ್ತು ದೇಪಣ ಕುಲಿತ್ತೆ ಎಡ್ಡೆಡು ಉಳ್ಳೇದು ಒಂದು ಆದು ಪೋತಿನ ಘಟನೆ ಉಂಟು ನಾನು ಅವು ಪಂಡತ್ತ ನಮಗೆ ಅವು ಪೂರ ಪಾಠ ಕಲ್ಪೋನು ಲೆಸನ್ ಕಲ್ಪೋನು ಪಂಡದು ನಮ್ಮ ಏರನ್ನ ದೂರದಾಲ ಪ್ರಯೋಜನಜಿ ಅವು ಪೂರ ನಮಕ್ ದೇವೇರು ನಮ್ಮನ್ನ ನನ್ನನಾತು ಪ್ರೋಗ್ರೆಸ್ ಮನ್ಪೆರಗಂದೆ ಇಂಚ ಪೂರ ಆಪುನಂದು ಯಾನಿನ್ವೇನು ಇಂಕೊಂದು ಇಲ್ಲ ಆವಡೊಂದು ಇತ್ತು ತೋಜೋಡು ಅದಕ್ಕೋಸ್ಕರ ಒಂದು ಪೂರ ಇಂಚ ಪೂರ ಘಟನೆ ಘಟಿಸೊಂದು ಬರ್ತೀನಿ ಅಂಚ ಹಾಕೊಂಡು ಎಂಕ್ಲೆನ್ನಾಗ ಬರ್ತೀರಿ ಇಲ್ಲಾಗ ಹಾಕೊಂಡು ಸಂಡೆ ಬರ್ತದ ಉಪ್ಪುನು ಕರೆಕ್ಟ್ ಶುಕ್ರವಾರ ಆಕಲು ಬರ್ತದೆ ಒಂಜಿ ವಾರ ನನಗೆ ಶುಕ್ರವಾರ ನನ್ನ ಹಸ್ಬೆಂಡ್ನ ಕಾರದು ನಾನು ಶುಕ್ರವಾರ ಬರ್ತದೆ ಉಪ್ಪದು ಶುಕ್ರವಾರದ ದಿನನೇ ಪೂಜೆಗೆ ಪೋನಾಗನೇ ಬೊಲ್ಪೊತ್ತಾರು ಪೋನಾಗನೇ ಮೇರಿನ ಕಾಲ್ ಎನ್ನ ಕಾರ್ ಕಟ್ಟಾತಂದು ಪಂಡದು ಪುಣ್ಯಗೂ ಯಾನು ತುಳಿ ಅಪ್ಪೆನಲ್ಲ ಯಾನು ಲೈಫ್ ಲಾಂಗ್ ಏನು ಅಪ್ಪೆನಲ್ಲ ಯಾನು ವ್ರತ ತುಳಿಯಾನು ಶುಕ್ರವಾರ ಬರ್ತದೇನು ಶುಕ್ರವಾರದ ದಿನನೇ ಮೇರೆಗೆ ಕಾರಿಗೆ ಬೂಡ್ತೀನಿ ಅಂಚದು ಅರೆ ನನ್ನ ಕೆಕ್ಕಿಲಿಗೆ ಬುಡ್ದು ಜೀವೋಗ ಹೆಚ್ಚು ಕಮ್ಮಿ ಅಂತ ಪೋತುವೇರು ಶುಕ್ರವಾರದಾನಿ ಪುಣ್ಯಗಾರನ ಕಾರಿಗೆ ಬೂಡ್ತೀನಿ ಅವು ಪೂರ ಒಂಜಿ ನಮ್ಮ ಲೈಫ್ ಚೇಂಜ್ ಆಪಿನ ಘಟನೆ ಏನು ಪಂಪೇನು ಅಂಚೆ ಅದು ನಮಗೆ ಕಾರ್ಗೆ ಬುಡ್ದುಪ್ಪು ಅಂಚೆ ಕಾಲ್ ಬರ್ತೀನಿ ಕಾರ್ ಕಟ್ಟಾದ್ರೆ ಮಾಡೋದು ಮಕ್ಕಳು ಮೆರನೆಲ್ಲದಕ್ಕೂ ಬೈದೀನಿ ಸಂಡೇ ಒಂದು ಇನ್ಸಿಡೆಂಟ್ ಆತೀನಿ ಶುಕ್ರವಾರ ಅಂಚೆ ಬಕ ಮಸ್ತ್ ಎಂಕು ಕಷ್ಟಡು ಪೂರ್ವ ಅವು ಮಸ್ತ್ ಲಾಂಗ್ ಡ್ಯೂರೇಷನ್ ಪೋ ಒಂದು ನೆಟ್ ಜಾಸ್ತಿ ಪಂಡ್ರಲ್ಲ ಆಪುಜಿ ಅಂಚ ಬಕ ಎಂಕ್ಲಿಗೆ ಐಡ್ದಕ್ಕ ಎಂಕ್ಲಿಗೆ ಮೇರೆಗೆ ಹಾಸ್ಪಿಟಲ್ ಪೂರ ಕೊನೊಂದು ಪೂರ ಆಪ್ರೇಷನ್ ಪೂರ ಆಪುನು ಆಪ್ರೇಷನ್ನ ಒಂದು ಸರಿಗಟ್ಟಾದ ಪೂಜಿ ಪಂಡ ಅರ್ನ ಉಳ್ಳಾಯ್ಡು ಒಂಜಿ ಅವೊಂಜಿ ಮರತ ಗೆಲ್ಲು ಉಂಡತ ಮಲ್ಲ ಈತ್ ಮಲ್ಲ ಒಂದು ಪೂರ್ನಾಗ ಎಂಚಾದ ಎನ್ನ LICಗೆ ದೇದಿನ ಒಂಜಿ ಗಾಡಿ ಪುಡತ ಐತೆ ಎದುರು ಫುಲ್ ಮಡ್ಗಾಡ್ ಬರ ಒಂದು ಪೊಡಿ ಪೊಡಿ ಅದಕ್ಕೆ ನೀವು ಲೆಕ್ಕ ಪಾಡ್ಲಿ ಅವೇ ಒಂಜಿ ಮೇರೆ ಮಂಡೆ ಬೂರ್ದು ನನ್ನ ಮೇರು ಓಲಿತ್ತಿದ್ರು ಮೇರು ಖಾಲಿ ಆದಿತ್ವೇರು ದೇವರಿಗೆ ಆ ಅಪ್ಪೆಗೆ ನಾನು ಇತ್ತೆಗ್ಲ ಮಂಗಳ ದೇವಿ ದಯ ಕೊಪ್ಪಿನೊಡ ಎನ್ನ ಕಣ್ಣ ನೀನು ಬಚಾವ್ ಮಾಡಿದ್ರು ಪಣ್ಣದು ಅಂಚೆ ಇತ್ತೆಲ್ಲ ಮಂಗಳ ದೇವಿದ ಅಪ್ಪೆ ನಡೆ ಪೋಪೆನ ನಮ್ಮ ಏರೆಲ್ಲ ದೂರಜಿ ಅವು ಪೂರ ನಮಗೆ ಬರ್ಪುನು ಲೆಸನ್ ಅಂದ್ಕೊನೋಡು ಅಂಚದು ಮೇರೆಗೆ ಐಡ್ದಕ್ಕ ಇಂಚಿನ ಕೊಟ್ಟುನ ಮೇರೆಗೆ ಒಂದು ಕಾರಿಗೆ ಬೂರ್ದು ಪುನತ ಐಡ್ದಕ್ಕೆ ಎಂಕ್ಲಿಗೆ ಅಲ್ಪ ಪಡ್ದು ಸ್ಟಾರ್ಟ್ ಆಪುಂಡು ಕಷ್ಟ ಬರ ಸ್ಟಾರ್ಟ್ ಆಪುಂಡು ದಯಪಂಡ ಮೇರು ಜೆತ್ತಿನಲ್ಲಿ ಪೋಪೇರು ಎನ್ನ LICದ ಕಮಿಷನ್ ಏತು ದಿನದ ಪುಲಿ ಐಡ್ದಕ್ಕ ರೆಂಟ್ ಕಟ್ಟೋಡು ಇಲ್ಲದ ಜೋಕಲ್ನ ಫೀಸ್
ಅವು ಒಂದು ಪಣ್ಣದು ಎಣ್ಣನೆ ತಿಗಲದ ನಿಂತು ಬಾರ ಬುರ ಸ್ಟಾರ್ಟ್ ಆಪುಂಡು ಇತ್ತಿನ ಐಡ್ದಕ ಮೇರು ಏತು ಒಂಜರ ವರ್ಷ ಇಲ್ಲ ಜೆತ್ತಿನ ಅಲ್ಪನೆ ಬೂರ್ದುಪ್ಪೀರು ಐಡ್ದಕ ತೂಲೆಗಲ್ಲ ಫ್ಯಾಮಿಲಿದ ಪನಂದು ಕೊಪ್ಪೆ ಯಾನ್ ಫಸ್ಟೇ ಸಾರಿ ಇಂದು ಪನ್ಪೆ ಒಂದು ತುಂಬ ಅದ್ಭುತಿನ ಸ್ಟೋರಿ ಬಕ್ಕ ಆಕಲಿಗೆ ಯಾನ್ ಇತ್ತೆ ದೂರನುಂದಾವು ದೂರನತ್ತ ಸನ್ನಿವೇಶಡು ಏರು ಬೈದಿರಲ್ಲ ಪನ್ಪೆ ಅಂಚ ಸರ್ಜರಿ ಆದಿತ್ತು ಸರ್ಜರಿ ಅದು ಇತ್ತಿನ ಪೂರ ಎಲ್ಲ ಗೋಲ್ಡ್ ಪೂರ ಕೊನೊಂದು ದೀಪೆ ಅನ್ಕೊನೋದು ಪಣ್ಣದು ರೆಂಟ್ಗೆ ಅವಡು ಜೋಕುನ ಫೀಸ್ಗೆ ಅವಡು ಗ್ರಾಸರಿಗೆ ಅವಡು ಗುಂಪು ದಿನಪುನ ಯಾನ್ ಹೊರ್ತಿ ಇನ್ಕಮ್ ಗೋಪುನ ಅಪ್ಪ ಮೇರೆ ಜೈದಿನ ಕೊಲ್ಲೇರು ಮೊಕ್ಕಲು ಆಜಿ ತಿಂಗಳು ಕುಲ್ಲರ ಬೈದಿನಕುಲು ಮೊಕ್ಕಲೆಲ್ಲ ಅಕ್ಲನೆ ತಿಗಳದ ನಿಂತು ಬಾರ ಗುರಿನೊಂದು ಅಕಲು ರಡ್ಡು ತಿಂಗೊಳ್ಳೆ ಎಂಕಲು ಪೋಪ ಪಣ್ಣದು ಅಕುಲ್ಲ ಪೋಪೇರು ಅರ್ನ ಆಂಡ ಆ ಟೈಮ್ಡು ಅರ್ನ ಜೈದಿನಲ್ಲಿ ಪಡ್ರಿ ಪೀಪಡಿಕೆ ಪತ್ತಿನ ಬಾಲ್ಯದಲ್ಲ ಕನೆ ಅರ್ನ ಪ್ರತಿಯೊಂದು A to Z ಮಲ್ದಿನಿ ಯಾನು ಪೆದಿನ ಅಪ್ಪೆ ಕೂಡ ಅರೆಗೂ ಕುಲ್ದೊಲಿ ಆ ಟೈಮಡು ಆರ್ಲೆಲ್ಲ ಕೊಂದು ಏನು ಮಸ್ತ್ ಬೇಜಾರುಂಡಾರು ನಮಿತ್ತು ಮೇರೆ ನಮ್ಮ ನಮಿತ್ತು ದೇಪಣ್ಣ ಆ ಟೈಮಡು ಒಂಜಿ ಅಪ್ಪೆ ಉಂತುದು ಇತ್ತು ಅಕಲು ಅರ್ನ ಇಲ್ಲದಕ್ಕಲು ಪೋಯರು ಅಕಲು ಆಜಿ ತಿಂಗೊಲ್ಗೊಂದು ಬೈದಿನಿ ಇಂಕ್ಲೆಲ್ಲ ಆಂಡ ಅಕಲು ಅಪ್ಪಗನೆ ರಡ್ಡು ತಿಂಗೊಂಡೆ ಪೋಯರು ದೇಪಣ್ಣ ಇತ್ತು ಏರ್ಲ ಯಾನ್ ಅಕ್ಲೆನ ದುಡಿದು ದೇಪಣ್ಣ ಏರ್ಲ ದಯಗು ಕೊರೋಡು ಅಂಚೊಪ್ಪುಂಡು ಮೆಂಟಾಲಿಟಿ ಇಂಕುಲು ದಯಗು ಕೊರೋಡು ಮಕ್ಳಿಗೆ ಅಂಚೊಪ್ಪುಂಡು ಅಂಚದ ಅಕಲು ಆಜಿ ತಿಂಗಳು ಪುಲ್ಲರ ಬೈತಿನಕ್ಲೆಂಗ ಕಷ್ಟ ತೂದು ಅಕಲು ರಡ್ಡೆ ತಿಂಗಳು ಪೋಪೇರು ಆಂಡ ಯಾನು ಒಂಜಿ ಪನ್ಪಿನಿ ಏನಿಕ್ಲ ಅರೆಗೆ ಅಮ್ಮಗೂ ಕುಲ್ದೊಲೆ ಮೆರ್ನ ಪೆದ್ದಿನ ಅಪ್ಪೆಗೂ ಕುಲ್ದೊಲಿ ಆಂಡ ಆರ್ಲೆಲ್ಲ ಕೊಂದು ಅಕಲ್ನೊಟ್ಟಿಗೆ ಇನಿ ಪೋಪೇರು ಅವ ಹಿಂಗೆ ಮಸ್ತ್ ಬೇಜಾರಪ್ಪನ ಏನಿಕ್ಲ ಹಿಂಗೆ ಮಸ್ತ್ ಫೀಲ್ ಆಪುನು ಐದಕ್ಕ ಮೆರ್ನ ಒಂದು ಜೈದಿನ ಪೀಪಡಿಕೆ ದಿಂಚಿ ಪತ್ತಿನ ಪ್ರತಿಯೊಂದು A to Z ಮೀಪೋನ ಪತ್ತನ ಪೂರ ನಿಕ್ಲೆ ಗೊತ್ತು ಪೋಯಿ ಪೇಷಂಟ್ ಅನ್ನೋದು ಏತ್ ಸ್ಟ್ರಗಲ್ ಬರೋಡು ಪಂಡದು ಆ ಪೂರ ಬಾಲ್ಯದಲಕ ತೂತಿನಿ ಯಾನು ಅರೆಂಡು ಬಾಕಿದಕ್ಕಲು ಮಿನಿ ಆತ ನನ್ನ ಇಂಚಿನ ಒಂದು ಅವು ನಿಕ್ಲೆ ಗೊತ್ತು ಅವು ಟ್ಯಾಬ್ಲೆಟ್ ಪೂರ ಕೊಡೋಕೆ ಎತ್ತು ಮೋಷನ್ ಸ್ಮೆಲ್ ಬರ್ಕೊಂಡು ಒಂಜಿ ನರಮನಿ ಒಂಜಿ ನಿಂತಾರೆ ಆಂಡದ ಮೂಂಕು ವೈರಸ್ ಕಟ್ಟದು ಅರೆಗೆ ದಮ್ ಕಟ್ಟೋದಿತ್ತು ನರ್ನ ಒಂಜಿ ಮೋಷನ್ ಸ್ಮೆಲ್ ಆ ಒಂಜಿ ಮುಂದಿನ ಪತ್ತೊಂದು ಯಾನು ಅರೆನ ಒಂದು ಮೋಷನನ್ನು ಕ್ಲೀನ್ ಮನ್ಪುನವಾಡು ಪತ್ತುನವಾಡು ಮೀಪೋನಾಡು ಪ್ರತಿಯೊಂದು A to Z ಮಂದಿನ ಒಂಜಿ ಅಪ್ಪೆನ ಬೇಲೆನು ಯಾನು ಬಡಿದಿ ಆಯ್ನ ಬಂತದೆ ಯಾನು ದಯಪಂಡ ಇಂಕ್ ಕಣ್ಣನ ಇಂಚಾಯಿರು ಪಂಡದ ಇಂಕ್ ಬುಡ್ದು ಪಾಯರಾಪುಡ ಆಪುಜಿ ದಯಪಂಡ ಕೈಪತ್ತಿನ ಕಣ್ಣನಿ ನಮಕ್ ಅವೇ ಅಕ್ಕಲಿ ಒಂಜಿ ಮೇಯ್ನ್ ದಯಪಂಡ ಏನನ್ನ ಆತು ಪೊರ್ಲುಡು ತೂತಿರು ಆರು ಪೊರ್ಲುಡು ತೂತಿನೆಲ್ಲ ನಮ್ಮ ನೆನಪಿದಿ ಹೊಡತ ಇತ್ತೆ ನಮಕ್ ಕಣ್ಣನಿಗೆ ಕಷ್ಟ ಪಂಡದ ನಡುಟು ಕೈ ಬಿಡ್ದು ಗೋಪುನಾಡ ಎಂಕ್ಲ ಆ ಒಂಜಿ ಉಂದೆಕ್ಲ ದಾದ ವ್ಯತ್ಯಾಸ ಅಂದತ್ತ ಐಕೋಸ್ಕರ ಆರೇನು ಆತು ಬಾಲ್ಯದಲಕನಿಗೆ ಆ ಟೈಮ್ಡೊಂಜಿ ತೂಪೇನ ಅವು ಎನಿಕ್ಲ ಬಂತಿರು ಓಲ್ಕೊಂಡಲ್ಲ ನಾನು ಆ ಟೈಮ್ಡೊಂಜಿ ಎನ್ನ ಬಡಿದಿ ಪೊರ್ಲು ತೂತಲ್ ಪಣದು ಆಡಲ್ಲ ಪೊರ್ಲು ತೂಂಡಲ್ಲ ಎಂಕ್ಲಿಗೆ ಜೀವನ ನಿರ್ವಹಣೆಗೆ ಮಸ್ತ್ ಪಂಡ ಮಸ್ತ್ ಕಷ್ಟ ಆದುಕೊಂಡು ಒಡೆಮುಟ್ಟ ಕಷ್ಟ ಪಂಡ ಎಂಕ್ಲಿಗೆ ಉಂಪುನ ಉಂದೆಕ್ಕೆ ಕೂಡ ತತ್ತರ ಅಕ್ಕಲೊಂಜಿ ಬಿಲ್ಲವ ಸಂಘದ ಅಕ್ಕಲೊಂಜಿ ಎಂಕ್ಲಿಗೆ ಮೂಜಿ ತಿಂಗಳು ಮುಟ್ಟ ಗ್ರಾಸರಿ ಕಂತು ಕೊಪ್ಪೇರು ಐಡ್ದಕ್ಕ ಎಂಕ್ಲಿಗೆ ಎಂಚೆಲ್ಲ ದಿನ ಪೋಪುಂಡೆ ಐಡ್ದಕ್ಕ ಕಮಿಷನ್ ಈ ಮೀಟಿಂಗ್ ಕಮ್ಮಿ ಬರೋದಿತ್ತೀನಿ LIC ಯಾನು ಸಡನ್ ಮೆರ್ನ ಚಾಕರಿ ಮನ್ಕೊಡತ್ತ ಏನ LIC ಮನ್ಪುನಲ್ಲ ಪುಡಿಯ ನೆಟ್ಟು ಪಂಡ ಬರ್ಪುನ ಬರೋಂದುಪ್ಪುನು ನಮಕ್ ದುಮ್ಮು ಮಂದಿನಕ್ಲ ಬರೋಂದುಪ್ಪುನು ಅವು ನಮ್ಮ ಮಂತಿನಕ್ಕೆ ತಕ್ಕ ಜಾಸ್ತಿ ಆಯ್ತು ಈಜಿನಂಡ ಅವು ಒಂತೆಂತೇನೆ ಬರ್ಪಿನಿ ಪಂಡ ಫಸ್ಟ್ ಇಯರ್ 25 ನೆಕ್ಸ್ಟ್ ಇಯರ್ 20 15 ಅಂಚೆ ಬರ್ಪಿನಿ ವೇರಿಯೇಷನ್ ಉಪ್ಪುನು ಕಮಿಷನ್ ಮಂತಿನಕ್ಕೆ ತಕ್ಕ ಜಾಸ್ತಿ ಆಪುನು ಆ ಟೈಮ್ ಯಾನು ಮೇರ್ ಬಾಲ್ಯದರ್ಕನೆ ಉಳ್ಳಾಡಿ ಜೆತ್ತುಪ್ಪಿರುತ್ತ ಆ ಟೈಮ್ ಮೆರ್ನ ಯಾನು ಪಿದೆ ಬೆಂಡ್ಕೊಂಡು ಮೆರ್ನೇರು ಚಾಕರಿ ಮನ್ಪು ಸೊ ಯಾನ ಬೇಲೆ ಜಂದೆ ಇಲ್ಲಡಿ ಕುಲ್ವೇನು ಅರ್ನಿಂಗ್ಸ್ ಝೀರೋ ಅಪ್ಪಗ ಇಂಕ ಗೊತ್ತಾಪುಂಡು ಯಾನು ಆ ಟೈಮ್ ಯಾನು ಸೇವಿಂಗ್ಸ್ ಮಂತಿತ್ತು ನಾಡ ಯಾನು ಒಂಚೂರಾಂಡಲ್ಲ ಮೇರೆ ನಂಗೆ ಹೆಲ್ತ್ ಇನ್ಶೂರೆನ್ಸ್ ಮಂತಿತ್ತು ನಾಡ ಇಂಕ್ಲೆ ಇಂಚಿನ ಈ ಪರಿಸ್ಥಿತಿ ಬೈದನು ಎನ್ನ ಜೋಕುಲು ರಡ್ಡುಲ ಆ ಟೈಮಲ್ಲಿ ಇಂಕ ಪನ್ನೀರ್ ಆಪುಜಿ ರೇಪಣ್ಣ ಬಕ್ಕ ಬಕ್ಕ ಮೇರೆ ಎಲ್ಲದಕ್ಕಲು ಇಜ್ಜಿರಿ ಎನ್ನ ಏರ್ಲ ಎನ್ನ ಅಪ್ಪೆಲ್ಲದಕ್ಕಲು ಎಂಕ್ ಪಪ್ಪಮ್ಮ ಇಜ್ಜಿರಿ ಫಸ್ಟಿಗೆ ಇಜ್ಜಿರಿ ಎನ್ನ ಪಲ್ಯಾವಡು ಎನ್ನ ಪಲ್ಯಾವಡು ಒಂಜಿ ನರಮನಿ ಬೈಜಿರು ಪೇಪರ್ TV ಪೂರ ಬತ್ತದಿತ್ತು ಇತ್ತೆ ಎನ್ನ ಪಲ್ಲಿ ಬರ್ತಿರುವಲ್ಲ ಅಂಡ ಪಲಯನ ಅವು ಕೂಡಾಗ ಪಂಪೇನು ಈ ಸ್ಟೋರಿ ಬಡ್ಚಿ ಅಂಚದು ಪೂರೆಗ್ಲ ವಿಷಯ ಗೊತ್ತಿತ್ತಿಲ್ಲ ಎನ್ನ ಅಪ್ಪೆಲ್ಲದಕ್ಕಲು ಒಂಜಿ ನರಮನಿ ಬತ್ತಿಜಿರು ಎಂಕ್ ಅವು ಒಂಜಿ ಮಸ್ತ್ ಬೇಜಾರುಂಡು ಅಂಚ ಐಡ್ದಕ್ಕ ಮಿರ್ನ ಇಲ್ಲದಕ್ಕಲು ಮುಂಜೆ ಮೆರ್ನೆಲ್ಲ ಅದಕ್ಕೆ ಮೆರ್ನ ಅಮ್ಮಣ್ಣನ ಅಟ್ಲೀಸ್ಟ್ ಕುಲ್ದಲ್ಲಿ ಯಾರೆಲ್ಲ ಕುಲ್ದು ಜೀರು ಕಾಸದ ಬಿಟ್ಲೆ ಅಟ್ಲೀಸ್ಟ್ ಒಂಜಿ ಸಾಂತ್ವನ ಅಂತಾರಲ್ಲ ಮೆರ್ನ ಅಮ್ಮ ಕುಲ್ದೋಡು ಅವಳ ಕುಲ್ದು ಜೀರು ಆ ಟೈಮ್ ಅಡೆಂಡ ಇತ್ತಿನ ಪುರ ಒಂದು ಮೂಜಿದಿಗಳು ಮುಟ್ಟ ಗ್ರಾಸರಿ ಬೈದಿನ ಹೇಳ್ದಕ್ಕೆ ಇಂಚ ಬಾಡಿಗೆ ಇಲ್ಲಾಡಿತ್ತೀನಿ ಇಂಚ ದಿನ ದಿಪ್ಪು ಪಂಡದೆ ಟೆನ್ಷನ್ ಇತ್ತೇನೆ
ಪಂಡ ಬಂಗಾರಲ ಪೂರ ಕೆಕ್ಕಿಲ್ಗೆ ಪಂಡ ಒಂದು ಬಕ್ಕ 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 ಏನು ಬಂಗಾರಲ ಕೊನೋದು ಅಡವದಿ ಏನು ಪಂಡ ಜೀವನ ನಿರ್ವಹಣೆ ರೆಂಟ್ ಜೋಕುಲ ಫೀಸ್ ಅವೇ ಟೈಮಲ್ಲಿ ಜೋಕುಲ ಫೀಸ್ಲ ಕಟ್ಟದ ಆದಿಜ್ಜಾಂಡು ಬಕ್ಕ ಪೊಲಿಟಿಷಿಯನ್ ಅಪ್ಪ ಪೂರ ಮೇರೆ ನಂಗೆ ಇನ್ಸಿಡೆಂಟ್ ಆಣತ್ತ ಸೊ ಅಕ್ಕಲೆ ಕಟ್ಟದಿನ ಅರ್ಧ ಫೀಸ್ ಅವಳ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್ ನಿಕ್ಲೆ ಗೊತ್ತುನತ್ತೆ ಏತ್ ಫೀಸ್ ಒಂದು ಆಯ್ತು ಪೂರ ಫೀಸ್ ಅಕ್ಕಲೆ ಪೊಲಿಟಿಷಿಯನ್ ಅಕ್ಕಲೆ ಕೊಡ್ತೀರು ಅಂಚ ಸೊ ಆ ಒಂದು ಜೀವನ ನಿರ್ವಹಣೆಗೆ ಎಂಕ್ಲೆ ಕಾಸು ಉತ್ಪಾದನೆಪಗ ಮತ್ತು ಮೂಜಿ ತಿಂಗಳ ಕೂಡ ಎನ್ನ ಜೋಕುಲು ಎಲ್ಲಿಯಲ್ಲ ಅಪ್ಪಗ ಒಂದು ಇನ್ಸಿಡೆಂಟ್ ಆದ ಒಂದು 4-5 ವರ್ಷ ಅವು ಅಪ್ಪ ಎಲ್ಲಿಯಲ್ಲ ರಡ್ಡು ಜೋಕುಲ್ಲ ಎಂಕ್ಲೆ ಗಂಡಲ್ಲ ಒಂದು ದಮ್ ಕಟ್ಟದು ಕುಳ್ಳಲ್ಲ ಎಂಚಿನಲ್ಲ ಆಸೆ ಇತ್ತಿನಾಡ ಆಡ ಆ ಜೋಕುಲಿಗೆ ಪಾಪ ಎಂಕ್ಲು ಫ್ಲ್ಯಾಟ್ ಹಿಡಿತೀನಿ ಬಾಡಿಗೆ ಆ ಒಂದು ಚಿಕನ್ ಮಟನ್ ಫಿಶ್ದ ಪೂರ ಸ್ಮೆಲ್ ಬಂದಾಗ ಜೋಕ್ಲಿಗೆ ಆಕಲು ಪಂಡ ಎಂಕುಲು ಜೋಕುಲು ಮಲ್ಲ ಮುಟ್ಟಲು ಎಂಕಲು ತಿಂಪುನೆ ಕೊಂಚ ಒಯ್ಕಲ ಕೊರತೆ ಮಂತದ್ದು ಜಾನ್ ಜೋಕುಲು ಪಂಡ ಜೀವ ತಿಂಪೆ ಅಂಚಿನ ಒಂದು ಜೋಕ್ಲಿಗೆ ತಿಂಪುನೆಕ್ಲ ಒಂದು ಬರ್ತುಂಡು ಆಯ್ಡು ತಕ್ಕ ತುಯರ ಬರ ನಿಂತಾರೆ ಫ್ಲ್ಯಾಟಿಗೆ ಪೂರ ತುಯರ ಬರ ನಿಂತಾರೆ ಎಂಗ್ಲ ಮಿತ್ತದ ರೆಂಟ್ದಾಗ ಪೂರ ಆಂಡ ಯಾನು ಎನ್ನ ಪಂಡ ಸ್ವಾಭಿಮಾನ ಜಾಸ್ತಿ ಇಂಕ ಯಾನು ಎರಡಲ್ಲ ನಟ್ಟದು ಗೊತ್ತಿಜಿ ಇಂಕ ಬರ್ಪುಲ್ನೇ ಅವ್ರು ನಟ್ಟೆಲ್ಲ ಬರ್ಪುಜಿ ಕೇನಾಗ ಎಡ್ಡೆ ಆಕಲಿಗೆ ತೋಜ ನಿತ್ತು ಆಂಡಲ ಆಕಲು ಇತ್ತ ಎನ್ನಂಚಿನ ಮೆಂಟಾಲಿಟಿ ಅಂಡ ನಮಕೊಂದು ಕೇನ್ನತ್ತು ನಮಗೊಂದು ಕೊರ್ಪ ಗೊತ್ತಂಡ ಬಕ್ಕೊಂಜಿ ಏನು ಪನ್ಪುರಿ ಅನ್ನು ಏರ್ಲ ಒಂಜಿ ಹಾಸ್ಪಿಟಲ್ ಅಡ್ಮಿಟ್ ಆಗಿತ್ತು ನಾನು ಒಂಜಿ ಮಧ್ಯಮ ವರ್ಗದಾಗ್ಲಿಗೆ ಕೊನ್ನದು ಫ್ರೂಟ್ಸನ್ನು ಕೊನ್ನದು ಅವು ಯೂಸ್ ಇಜ್ಜಿ ಏರ್ಲ ಒಂಜಿ ಪೇಷಂಟ್ ಹಾಕಲು ಜೆತ್ತದಿತ್ತು ನಾನು ಹಾಕ್ಲೆ ಒಂಜಿ ಕಾಸು ಕೊಡ್ದು ಗುಡ್ಲೆ ನಿಕ್ಕಲು ಏರ್ಲ ಅವು ಹಾಕ್ಲಿ ಪಾಪ ಕಾಸು ಅಂಚೆ ಯಾನು ಇಂಚಿನಲ್ಲ ಏಡಲ್ಲ ದಾನ ಪನೊಂದಿಚ್ಚ ನಾನು ಜೋಕ್ಲಿಂದು ನಾ ಬಂಜಿ ಗೊತ್ತು ನಿಂತೀನಿ ಎಂಕು ಆ ಟೈಮ್ ಮಾಡಿ ಎಂಕ್ಲಿಗೆ ಯಾನು ಎಂಚೆ ಎತ್ತಿನಲ್ಲಿ ಎಂಚಾಯ ಬಣ್ಣದ ಆ ಒಂಜಿ ದುರ್ಘಟನೆ ಅಲ್ಪಡ್ದು ಒಕ್ಕ ಚೇಂಜ್ ಆಗಿ ಐದು ಮ್ಯಾನ್ ಮರಲ ಗುದ್ದಿಲಿ ಇತ್ತಿ ಲೈಫ್ ಸೀರಿಯಸ್ನೆಸ್ ಇಜ್ಜಾಂಡು ಅಂಚ ಇಂಕ ಜೋಕುಲು ಯಾನೆಲ್ಲ ದಮ್ ಕಟ್ಟದಕ್ಕೂ ಯಾಣ ಜೋಕುಲೇನು ಬಡ ಕಟ್ಟದಕ್ಕೂ ಇಂಕ ಆವನು ಜಂಟು ಏರೆ ಐಡ್ದಕ್ಕ ಇಂಕಲ ಇಲ್ಲದ ಕೈತಲ್ದೆ ಇವ್ರಿ ಅಂಗಡಿದೆ ಪಾಪ ಆಯ ಪನ್ನಿ ಅಕ್ಕ ಇದು ಉಪ್ಪುನಾಗ ಕೊಡಲಿ ಜೋಕುಲೇನು ಪರಲ್ಪವಚ್ಚಿ ಕೊನಲಿ ಗ್ರೋಸರಿ ಕೊನಲಿ ಪಂಡದ ಆಯಿ ಅರಿಸಾಮಾನು ಪುರ ಕೊಡ್ತೀನಿ ಅವು ಒಂಜಿ ಯಾನು ಎಪ್ಪಗಲ ಮರಪುಜಾನು ಇದು ಪುನಃ ಕಾಸು ಕೊರಲಿ ಅಕ್ಕ ಪಂಡದು ಪಂಡ ಇಂಕ್ಲ ಆತು ಪ್ರಾಂಪ್ಟ್ ಅದು ಕೊಡೋದಿಕ್ಕಾಗಲಿ ಒಂದು ಪಂಡ ಇಂಕ್ಲು ಮಂತ್ಲಿ ಗ್ರೋಸರಿ ಕೊನೋದಿದ್ರು ಅಂಚ ಐದಕ್ಕ ಆಯ್ ಪಾಪ ಆಯನು ಆ ಟೈಮ್ಲ ಏನು ಮರಪೇನು ನಮ್ಗೆ ಹೆಲ್ಪ್ ಮಾಡ್ತಿನಕ್ಲೇನು ಸೈತನಲ್ಲ ಮರಪೇರಲ್ಲಿ ಇಂದೆಟ್ಟು ಅಂಚ ಅಕ್ಕಲು ಆಯ್ ಅಂಗಡಿಗೆ ಕೊಪ್ಪೆ ಗ್ರೋಸರಿ ಪುರ ಐದಕ್ಕ ಇಂಕ LICಗೆ ಪೋಯಲ್ಲದ ಮೇರೆ ಜಿಪ್ಪಡದ ಇಂಚಂದು ಕೋಪಿನ ಪಂಡದ ಅಂಚ ಮೇರೆಗೆ ಜೆತ್ತದು ಪಿರಾವಡು ಪುರ ಪೊಕ್ಕೆ ಸ್ಟಾರ್ಟ್ ಆದಿತ್ತು ಕಪ್ಪು ಕಪ್ಪ ಒಂಜಿ ಜೆತ್ತಿನ ಪಾಪ ನೆಟ್ಟಿ ಪುರ ಕಪ್ಪು ಪೊಕ್ಕೆ ಅವನಿತ್ತು ಅಂಚೆ ಒಂಥರ ಇಂಕ ಪಂಡ ಸಡನ್ ಇಂಕ ಕಷ್ಟ ಪುರ್ನತ್ತು ಇಂಚೆ ಇತ್ತಿನಾಲು ಪಂಡ ರಾಣಿ ಲಕ್ಕನೆ ನೆರೆ ನಿತ್ತಿನಾಲು ಕಾಸು ಅಂಚೆ ಉಮ್ಮಂತು ನಿತ್ತಿನಾಲು ಹೊರಾಣಿ ಆಘಾತ ಬರ್ತದೆ ಡಿಪ್ರೆಷನ್ಗೆ ಪೋಯಾನು ಡಿಪ್ರೆಷನ್ಗೆ ಪೋದು ಯಾನು ಬಾಬಡ ಒಂಜೆ ಪನ್ನಿ ಒಂಜೆ ನಂದಿಲ್ಲ ಒಂಜೆ ನಂದಿಪ್ಪಲೆ ರಡ್ಡೇಟ್ ಒಂಜೆ ಇಂಕ ಆಪುಜಿ ಇಂಕ ಜೋಕ್ಲಿನ ಬಡ ಕಟ್ಟುನ ಒಂಜಿ ಆಶೆ ಬಂದು ಇಂಕ ಕ್ಲಿಯರ್ ಆಪುಜಿ ಒಂಜೆ ನಂದಿಲೆ ಒಂಜೆ ನಂದೆಪ್ಪುಲೆ ರಡ್ಡೆಟ್ ಒಂಜಿ ಸಾಧಾರಣ ಒಂಜಿ ಮನ್ಪುಲಿ ಸಾಧಿತು ಪೋಲೆ ದೇವರೇ ಬಾಬಾ ಅಂಚ ಮನ್ಪೆ ಐದಕ್ಕ ಇಂಕ ಅವೇ ಒಂಜಿ ವಾರಡು ಯಾನ್ ಬಾಬಡ್ ಪಂಡದು ಮಸ್ತ್ ಬಲಿಪು ಅಂಚ ಬಾಬನ ಅವೇ ಟೈಮ್ ನಮ್ಮಂದಿತ್ತು ಒಂಜೆ ವರ್ಷ ಆಲ್ರೆಡಿ ಆದಪ್ಪು ನಿಕ್ಕಲು ಲೆಕ್ಕ ಬಾಡ್ಲಿ ಒಂಜಿ ನರಮನಿ ಏತು ಕೊರ್ವೇರು ಒಲಿಗೆ ಹೆಲ್ಪ್ ಏತು ಮಲ್ಪೇರು ತನಗೆ ಐದಕ್ಕ ಮೇರು ಒಂಜೆ ವರ್ಷ ಮುಟ್ಟ ನಿಕ್ಕಲು ಇನ್ನುಲೆ ಒಂಜಿ ಅವಜಿ ಫಿಲ್ಮ್ ಸ್ಟೋರಿದಲ್ಲ ಕನೆ ಎಂಚಿನ ಏತು ಚಾಕಿರಿ ಮಂತದುಪ್ಪೆ ಎಂಚಿನ ಪುರ ಮಂತದುಪ್ಪೆ ಆ ಜೋಕ್ಲಿ ಮಂಜಿ ಕೊರ್ಪುನ ಏತು ಭಂಗ ಬರ್ತದುಪ್ಪೆ ಅಂದ್ರೆ ನಿಕ್ಕಲು ಲೆಕ್ಕ ಬಾಡ್ಲಿ ಐದಕ್ಕ ಬೊಕ್ಕ ಇಂಕ ಯಾನು ಒಂಜಿ ಸೋಷಲ್ ಮೀಡಿಯಾಡು ಒಯ್ಟ್ಲೆ ನಟದಿಜೆ ಕಾಸಿಗೆ ನಟದಿಜೆ ಇಂಕೊಂಜಿ ಸ್ವಾಭಿಮಾನ ಇರ್ತದೆ ಯಾಪಂಡ ಎನ್ನ ಅಮ್ಮಲ ಒಂಜಿ ಸ್ವಾಭಿಮಾನಿ ಎನ್ನ ಅಮ್ಮ ಇಂಕಲ ಬೈದಿನಿ ಇಂಕಲ ನಟದುಲು ಸೋಷಲ್ ಮೀಡಿಯಾಡು ಇಂಚ ಗೂಗಲ್ ಪೇ ಮನ್ಪುಲೆ ಅಂಚೆ ಮನ್ಪುಲೆ ಇಂಚೆ ಮನ್ಪುಲೆ ಯಾನು ಒಂಜಿ ನರಮಣಿನ ಕಾಸಿಗೆ ಇಂಚೆ
ಪಂಡ ಆತ ಸ್ವಾಭಿಮಾನ ಇಂಕ್ ಐಡ್ದಕ್ಕ ಯಾನು ವಾಬಡ ಯಾನು ನಟ್ವೇನು ಒಂಜೆ ನಂದಿಲಿ ಒಂಜೆ ದಿಪ್ಪುಲೇನು ಐಡ್ದಕ್ಕ ಬಕ್ಕ 1 ವರ್ಷ ಆದಪ್ಪುಣು ಇಂಚ ಪೂರ ಈತು ಪೂರ ಘಟನೆ ನನಗೆ 1 ವರ್ಷ ಆದಪ್ಪುಣು ಒಂಚೂರು ನಡಪೆರ ತಕ್ಕ ಮೇರೆ ಆಪೆ ಸ್ಟಿಕ್ ಬರ್ತೊಂದು ಅಪ್ಪಗ ಮೇರೆಗೆ ಒಂಜಿ ತುಳ್ದಿ ನಡಿಗೆ ಒಂಜಿ ಆಫರ್ ಬರ್ಪುಡು ಅವೇ ಆಫರ್ ಮೇರೆ ಇತ್ತೆಲ್ಲ ಆ ಜಾಬ್ ಉಡಿಲ್ಲ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂತಾನೆ ಆ ಟೈಮ್ ಉಡಿಯ ಅವು ಬಾಬನ ಸಾಯಿ ಸಚ್ಚಿರ ಉಂಡು ಶ್ರದ್ಧಾ ಅವ್ರ ಸಬುರಿ ಶ್ರದ್ಧೆ ಮಕ್ಕ ತಾಳ್ಮೆ ಮೂಡಿದೆ ಯಾನು ಆ ಟೈಮ್ ನಾ ಕಷ್ಟಪಂಡು ಯಾನು ಜೀವದೆತ್ತು ನನ್ನ ಜೋಕುಲು ಅನಾಥತ್ವೇರು ಯಾನು ತುಳಿ ಅನಾಥ ಜೀವನ ಇಂಚಿನ ಪಂಡು ನಿಂಗೆ ಗೊತ್ತು ಎನ್ನ ಅಮ್ಮ ಇತ್ತು ನಾನು ಎನ್ನ ಅಮ್ಮ ಇಂಚಾಣಲು ಒಂಜಿ ನಾನು ಬಚಾವ್ ಮಲ್ದೇರು ಐಕ್ ಪಂಪಿನ ಬೆದ್ದಿನಪ್ಪೆ ಜೆತ್ತಿನ ಕುಂಟಿಯೋಡು ಕುರುಡಿಯೋಡು ಅಪ್ಪೆ ಕೂಡ ಅಪ್ಪೆನ ಒಂಜಿ ಸಾಂತ್ವನದ ಪಾತ್ರ ನಮ್ಮ ಎಂಚಿನ ಸ್ಟ್ರಗಲ್ ಇತ್ತು ನಮಗೆ ಫೇಸ್ ಮಾಡ್ಕೊಳ್ಳಿ ಅಂಚೆ ನಮ್ಮಲ್ಲಿ ಹೇಳ್ತಲ್ಲ ಅಂಚಿನ ಪರಿಸ್ಥಿತಿಯನ್ನು ಜೋಗ್ಲೆ ಬರಬಲ್ಲಿ ಪಂಡದು ಯಾನು ಗಟ್ಟಿ ಸ್ಟ್ರಾಂಗ್ ಮಂತದ್ದು ಎತ್ತಿ ಸ್ಟ್ರಗಲ್ ಇತ್ತನಲ್ಲ ಯಾ ನಾನು ಫೇಸ್ ಮಂತದ್ದು ಹೋಗ್ತೇನೆ ಯಾನು ಮೇಯ್ನ್ ಈ ಒಂಜಿ ವೀಡಿಯೋ ಮನ್ಪರ ಇಂಟೆನ್ಷನ್ ಪಂಡ ಒಂಜಿ ಎತೋ ಜನ ಯಂಗ್ಸ್ಟರ್ ಎತೋ ಜನ ಸ್ಟ್ರಗಲ್ ಪಂಡದು ಇತ್ತಿತ್ತಲ್ಲಿ ಸ್ಟ್ರಗಲ್ ಬಂದಾಗ ಸೂಸೈಡ್ ಅಟೆಂಪ್ಟ್ ಮಾಡ್ತೀವಿ ಅಕ್ಲೆಗೆ ಅಲ್ಲಿ ಪನ್ಪಿನಿ ಈ ವಿಡಿಯೋ ಮನ್ಪು ದಾಯಕ ಪನ್ನಾಗ ಎತ್ತೇ ಒಂಜಿ ಸ್ಟ್ರಗಲ್ ಇತ್ತನಲ್ಲ ಅವುದಾಲ ಪರ್ಮನೆಂಟ್ ಪೂಜೆ ಟೆಂಪರರಿ ಪುಲ್ ನಮ್ಮ ಒಂಜಿ ಆ ಟೈಮ್ ನಮ್ಮ ತಾಳ್ಮೆಗೆ ಅಲ್ಲಿ ಬತ್ತಿನ ಇಂದೇನು ಏನಾಡ್ದು ಆಪುಣು ಪಣ್ಣದು ಫೇಸ್ ಮಂತಂದು ಪೋಡು ಶ್ರದ್ಧೆ ಬಕ್ಕ ತಾಳ್ಮೆ ಇತ್ತು ನಾನು ಖಂಡಿತವಾದಲ್ಲ ನಮ್ಮ ಎಂಚಿನಲ್ಲ ಸಾಧನೆ ಮನ್ಪುಲಿ ಐದಕ್ಕ ಅಲ್ಪಡ್ದು ಬಕ್ಕ ಇಂಕ ಲೈಫ್ ಚೇಂಜಿಂಗ್ ಆಪುಡು ಯಾನು ಎಂಚಿನ ಇತ್ತಿನ ಮರಲ ಬುದ್ಧಿ ಅಲ್ದಿ ಒಲ್ಪಡ್ದು ಬಕ್ಕ ಒಲ್ಪ ಆಯೆ ಪಂಡು ಐದಕ್ಕ ಮೇರೆಗೂ ಜಾಬ್ ಆಪುಣು ಜಾಬ್ ಅದು ಎಡ್ಡೆ ಸ್ಯಾಲರಿದ ಜಾಬ್ ಆಪುಣು ಸೊ ಐದಕ್ಕ ಎಂಕ್ಲೆ ಆ ಟೈಮಲ್ಲಿ ಇಂಕ ಕೇರಳ ಬರ್ತದಿಜ್ಜೆ ಹತ್ರ ಇಂಕ ಎಂಡ ಪಂಡ ಒಂಚೂರು ಸೇವಿಂಗ್ಸ್ ಇತ್ತು ಎಂಕ ಪಂಡ ಯಾನ ಒಂದು ಅವಲ ಎನ್ನ ಸೇವಿಂಗ್ಸ್ ಪಂಡ ಎಂಚಿನ ಗೊತ್ತುನ LIC ಒಂಚೂರು ಕಾಸಿತ್ತು ನಾವೇನು ನಾನು ಡ್ರಾ ಮನ್ಪೋಯ ಐಟು ಇಂದು ಎಂಕ್ಲಂಗಿ ಇಂಚಿನ ಪಂಡ ಸೇವಿಂಗ್ಸ್ ನಾವೇನು ನಾನು ವಿತ್ಡ್ರಾ ಮನ್ಪೋಯ ಬಕ್ಕೊಂಜಿ ಏನೊಂಜಿ PF ಕಾಸು ಉಪ್ಪುಣದ ನಾನು ಕೂಡ ಒಂಜಿ ಇನ್ಶೂರೆನ್ಸ್ ಕಂಪನಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಆದಪ್ಪೇತ ಐತಲ ಕಾಸು ನಾನು ವಿತ್ಡ್ರಾ ಮನ್ಪೋಯಾನು ಬಕ್ಕ ಒಂಚೂರನ್ನ ಗೋಲ್ಡ್ ಉಂಡತ ಗೋಲ್ಡ್ ಪೂರ ಅಡವದು ಇದು ಯಾನು ಈ ಒಂಜಿ ಇಲ್ಲದೆ ಪೆರ ಕಾರಣ ಒಂಜಿ ಯಾನ ಹಠಪತ್ಯಾನು ಏನನ್ನು ಏರು ನಾಯಿದಲ್ಲ ತನಿ ಕಡೆಗಾಣಿಸಿದ್ದೀರ ಏನನ್ನ ಆ ಕಷ್ಟ ಉಪ್ಪುನಾಗ ಏನನ್ನು ಏರ್ಲ ತುಯ್ಯರ ಬೈಜಿರತ್ತ ನಮಗೊಂದು ಉಳ್ಳಾಡಿದೆ ಛಲ ಬರ್ಪುಂಡು ಏನನ್ನು ಒಂಜಿ ಎನ್ನ ಫ್ಯಾಮಿಲಿದ ಒಂಜಿ ಲೆತ್ತಗೆ ಕಾಸು ಕೊಪ್ಪು ನಮ್ಮ ಬುಡ್ಲೆ ಫ್ರೆಂಡ್ಸ್ ಒಂಜಿ ಅಟ್ಲೀಸ್ಟ್ ಒಂಜಿ ನಿಕುಲು ಎಂಚ ಉಳ್ಳರನ್ನು ಕೇಂದಿರು ಅವೇ ಒಂಜಿ ಎಂಕ್ಲೆಗೆ ಒಂದು ಆತು ಒಂಜಿ ಎನ್ನ ಅಪ್ಪೆಲ್ಲ ಏರ್ಲ ಬಜ್ಜೇರು ಐಕ್ ಎಂಕಿ ಇನಿಕ್ಲ ಉಂಡು ಆಂಡ ಫ್ಯಾಮಿಲಿ ಪಂಡದು ಮೆರ್ನೆಲ್ಲದಕ್ಲೆನ್ನ ದೂರದ್ದು ದಾಲ ಪ್ರಯೋಜನ ಅವು ನಮಕ್ ಒಂಜೊಂಜಿ ಪಾಟಗೆ ಐದು ಒಕ್ಕ ಇಂಕ ಚಾಲೆಂಜ್ ಪಾಡ್ದು ಯಾನು ಬಾಬಡನ್ನು ಪಂದಿತ್ತೇನು ಒಂದು ತಾರ ಇದ್ದಿದ್ದು ಬಾಬಡ ಪನ್ಪೇನೆ ಇಂಕ ಇಂಚಾಣಲ ಮಂತು ಇಂಕ ಸ್ವಂತ ಇಲ್ಲು ಬೋಡು ಸ್ವಂತ ಇಲ್ಲು ಬಾಕಲ ಕೊಂಜಿ ನಡಪದು ಕೊರ್ಲಿ ಯೋಗ ಕೊರ್ಲಿ ಪಡದು ಐದಕ್ಕೆ ಅವೇ ಟೈಮ್ ಮಾಡು ಎಂಕೊಂಜಿ ಸಾಯಿಬಾಬನ ಭಕ್ತಿನೇ ನೀ ಫೇಸ್ಬುಕ್ ಒಂಜಿ ಪರಿಚಯ ಆಪೆ ಆಯನ ಪರಿಚಯದ ಆಯೊಂಜಿ ಯಾನ ಇಂಟೀರಿಯರ್ದ ಪಾಡ್ದೆ ತುಲೆ ಇಂಟೀರಿಯರ್ದ ಅಂಚ ಆಯನ ಒಂಜಿ ಸ್ವಂತ ಒಂಜಿ ಇಂಟೀರಿಯರ್ದ ಒಂಜಿ ಅಂಗಡಿ ಇಪ್ಪುಡು ಐಟೆನ ಇಂಟೀರಿಯರ್ ಕೋಆರ್ಡಿನೇಟರ್ ಅದು ವರ್ಕ್ ಮನ್ಪೇರು ಸ್ಟಾರ್ಟ್ ಮನ್ಪೇರು ಸೊ ಯಾನ ಆಯ್ಡ ಇಂಚೆ ಮನ್ಪೆ ಕೊಂಜಿ ಸ್ವಂತ ಇಲ್ಲು ಮನ್ಪೇರು ಒಂಜಿ ಆಸೆ ಉಂಡು ಕಮಿಷನ್ ಬೇಸ್ಡ್ ಹೌಸಿಂಗ್ ಲೋನ್ ಕೊರ್ಪುಜೇರು ಅಪಲು ಪಣ ಹೌಸಿಂಗ್ ಲೋನ್ ಕೊಪ್ಪುಜೇರು ಫಿಕ್ಸ್ಡ್ ಸ್ಯಾಲ್ರಿ ಕೊಡು ಸೊ ಯಾನ ನಿನ್ನ ಕಂಪನಿಗೆ ಕೋಆರ್ಡಿನೇಟರ್ ಅದು ವರ್ಕ್ ಮಂತಾಡ ಎಂಗೆ ಸ್ಯಾಲ್ರಿ ಸ್ಲಿಪ್ ಕೊರ್ಪಣ ಸೊ ಓಕೆ ಎಂದು ಪನ್ಪೆ ಸೊ ಅಲ್ಪ ಎಂಗೆ ಪೇ ಸ್ಲಿಪ್ ತಿಕ್ಕೊಂಡೆ ಪೇ ಸ್ಲಿಪ್ ತಿಕ್ಕಿ ಬಕ್ಕ ಎನ್ನ ಹಸ್ಬೆಂಡ್ಗೆಲ್ಲ ಎಡ್ಡೆ ಕಂಪನಿಗೆ ಆಫರ್ ಬರ್ತದೆ ಆರ್ಲ ಒಂಜಿ ಎಡ್ಡೆ ಪೋಸ್ಟ್ ಇಡಲೇರಿ ನಿಕ್ ಸೊ ಅರ್ನಲ ಒಂಜಿ ಪೇ ಸ್ಲಿಪ್ ಸ್ಯಾಲ್ರಿ ಸ್ಲಿಪ್ ತಿಕ್ಕೊಂಡತ ಐದಕ್ಕ ಎನ್ನ ಸ್ಲಿಪ್ಲ ತಿಕ್ಕದ ಐದಕ್ಕ ಎನ್ನ ಹೌಸಿಂಗ್ ಲೋನ್ ಅಪ್ಲೈ ಮನ್ಪೇನು ಹೌಸಿಂಗ್ ಲೋನ್ ಅಪ್ಲೈ ಮಂತದ್ದು ತುಲೆ ಯಾನ ತಾರೆ ಎಲ್ಲ ದೀದುಪ್ಪೆ ಬಾಬಾಗು ತಾರೆ ದೀತಿನಟ್ಟು ನೆಕ್ಸ್ಟ್ ವಾರ ಎಣಕು ದುಮ್ನೆ ಗುರುವಾರ ದೀತಿನಟ್ಟು ನೆಕ್ಸ್ಟ್ ಗುರುವಾರ ಕೈ ತೋಲಾಡಿ ಮೂಂಗೆ ಬತ್ತದಪ್ಪು ಮೂಂಗೆ ಬತ್ತನ ನಿಕ್ಕುಲು ಎಂದಿನ ಕಾರ್ಯ ಆಂಡು ಪಣ್ಣ ಫಲಪ್ರದ ಆಂಡು ಪಣ್ಣದ ಆರೋಗ್ಯ ಬಾಬಾ ಸೂಚನೆ ಕೊಡ್ಪೇರು ಐದಕ್ಕೆ ತುಲೆ ಬಾಬನ ಮೆನಕಲು ಓಡಿ ಮುಟ್ಟಂದು ತುಲೆ ಆಯಲ ಕನೆಕ್ಟ್ ಆತಿ ನಿಂಗೆ ಇಂಟೀರಿಯರ್ದ ಉಂಡುಲ ಕನೆಕ್ಟ್ ಆತಿ ನಿಂಗೆ ಆಯಲ ಬಾಬಾ ನನಗೆ ಭಕ್ತಿ ಅಂಚದ ಹೆಂಗೆ ಕನೆಕ್ಟ್ ಆಯ್ತುಲೆ ಐದಕ್ಕ ಬಕ್ಕ ಆಯನ ಆಂಡೆ ಲೋನ್ ಪುರ ಬಕ್ಕ ಇಂಕ ಆಯನ ಸ್ವಭಾವ ಗೊತ್ತಾನ ಒಂಚೂರಾಯಿ ಪೊಣ್ಣ ಮರಲಿ ಅದಕ್ಕೋಸ್ಕರ ಏನಪ್ಪ ಜಾಬ್ ಬುಡಿಯಾನು ಇದಕ್ಕೆ ಬಕ್ಕ ಇಂಕ ಆಂಡು ಓಲ ಮೇಲೆ ಪೊಪ್ಪುನ ಬೊಡ್ಚಿದೆ ಪಣ್ಣ ಎಂಕ್ ಒಂಜಿ ಜಾಸ್ತಿ ಕುಲ್ಲರ್ಲ ಅಪ್ತಿ ಪಣ್ಣ ಹೆವಿ ಬ್ಯಾಕ್ ಪೇನ್ ಉಂಡು ಎಂಕ್ದಾಗ ಎಂಕ್ ಈತ ಟ್ಯಾಲೆಂಟ್ ಉಪ್ಪುನಾಗ ಯಾನು ಏರೇನು ಅಂದಾಡು ಬೆಂಪುನೆಟ್ಟು ಇಂಚಿಂಚಿನ ಕೆಲದಕ್ಕಲು ಎಡ್ಡೆಲ್ಲ ಉಪ್ಪೇರು ಎಡ್ಡೆ ದಿಕ್ಕೆರ್ಲಿ ಅವು ಬೋಸನಕ್ಕಲು ಕೆಲದಕ್ಕಲು ಇಂಚ ದಿಕ್ಕೆರ್ಲಿ ಅವು ಎನ್ನನೇ ಒಂಜಿ ಸ್ವಂತ ಮನ್ಪೆ ಪಣ್ಣದು ಅನ್ಬೇಕ ರಿಯಲ್ ಎಸ್ಟೇಟ್ ದಾನ ಎನ್ನ ಸ್ವಂತನೇ
ಬಕ್ಕೊಂದು ಎಲ್ಲ ಇಸಿದ ನಮ್ಗೆ ನಮ್ಮನೆ ಮಂತೊಂದು ಪೋಲಿ ಪಡೆದು ಐದಕ್ಕೆ ಅನಿತೆ ಓಲ ವರ್ಕ್ ಮಂತಂದೆ ಇಂಕ್ ಇತ್ತೆಲ್ಲ ಆಫರ್ ಉಂಡು ದಯಪಣ್ಣ ಅನ್ನ ಎಜುಕೇಟೆಡ್ ಅನ್ನ ಬಕ್ಕ ಕಂಪ್ಯೂಟರ್ ಕೋರ್ಸ್ ಆಗ್ತಾನೆ ಇಂಚಿನ ಮಂಪುಲು ಎನ್ನ ಎಕ್ಸ್ಪೀರಿಯನ್ಸ್ ತುದು ಎಲ್ಲ ಇಸಿದೆ ಎನ್ನ 14 years ಸರ್ವಿಸ್ ಸೊ ಎನ್ನ ಆ ಸರ್ವಿಸ್ ತುದು ಇತ್ತೆಲ್ಲ ಪೂರ ಇನ್ಶೂರೆನ್ಸ್ ಕಂಪನಿ ಎಂಕ್ ಡೆವಲಪ್ಮೆಂಟ್ ಆಫೀಸರ್ ಪೋಸ್ಟ್ ಆಫರ್ ಕೊರಮಿಲ್ಲ ಅನ್ ಪೋಪುಜೆ ದಯಪಣ್ಣ ನನಗೆ ಹೆವಿ ಬ್ಯಾಕ್ ಪೇನ್ ಉಂಡು ಬೊಕ್ಕ ಯಾನು ಜೋಕ್ಲೆಗ್ಲ ಪುಲ್ಲೆ ಕಾಣ ಇತ್ತೆ ಮಲ್ಲ ತೆರ್ಪನ್ಕ ಆಡಲೆ ಅನ್ನು ಜೋಕ್ಲೆಗೋಸ್ಕರ ಯಾನು ಸ್ಯಾಕ್ರಿಫೈಸ್ ಮಾಡ್ತೀನಿ ಐಕೋಸ್ಕರ ಯಾನು ಎಲ್ಲ ಚೂಸ್ ಮಂದಿನಿ ದಯಪಣ್ಣ ಎನಿ ಟೈಮ್ ಪೋಲಿ ಎನಿ ಟೈಮ್ ಬರಲಿ ಪಣದು ಜೋಕ್ಲೆಲ್ಲ ನಮ್ಮ ಕಣ್ಣೆದುರು ತೂಯಿಲ ಕಾಪಣತ ಎಂತು ಎನ್ನ ಅನಾಥ ಲಕ್ಕನೇ ಉಳ್ಳೇನೆ ಜೋಕ್ಲೆಗೆ ಅನಾಥ ಫೀಲಿಂಗ್ ಬರ್ರೆ ಬಲ್ಲಿ ಪಣ್ಣದು ಜೋಕ್ಲೆಗೋಸ್ಕರ ಸ್ಯಾಕ್ರಿಫೈಸ್ ಮಂತದ್ದು ಯಾನು ಎಲ್ಲ ಇಸಿದ ಫೀಲ್ಡ್ಗೆ ಜೈದಿನಿ ಇಜಿ ನಾನು ಇಂಕ ಕಾಂಡೆ ಪೋದು ಬಯ್ಯ ಬರೋಲಿ ಕಾಂಡೆ ಪೋದು ಬಯ್ಯ ಹೊತ್ತಿನ ಜೋಕ್ಲೆಗೆ ತೂಪು ನೊಕ್ಲೇರು ಪತ್ತು ನೊಕ್ಲೇರು ಅಂಚ ಬೊಕ್ಕ ನಿಕುಲ ತೂದುಪ್ಪರೆ ಅನ್ನು ಜೋಕ್ಲೆನು ಆ ಟೈಪುಡೆ ಅನ್ನು ತೂವೊಂದುಲ್ಲೆ ಪಣ್ಣದು ಅಂಚ ಎಂಕ ಬೈದಿನಿ ನಾನು ಅನಾಥ ಪ್ರಜ್ಞೆ ಅಂಚ ಆ ಜೋಕ್ಲೆ ಬರ್ರೆ ಬಲ್ಲಿ ಪಣ್ಣದು ಜೋಕ್ಲೆನು ನೀ ಪೂತಲಕನೆ ತೂವೊಂದುಲ್ಲೆ ಅಂಚನೆ ಆ ಜೋಕ್ಲ ಒಂದು ಎಟ್ಟೆ ಬುದ್ಧಿಡೆ ಉಳ್ಳೇರು ಅಂಚ ಅವು ಪುರ ಟಚ್ ಉಂಡು ಅಂಚೆ ಪುರ ಐಡ್ದಕ್ಕ ಇಂಕ್ ಬಕ್ಕ ಒಂದು ಲೋನ್ ಅದು ಇಲ್ಲ ಹಾಪುಣು ಸ್ವಂತ ಇಲ್ಲ ಹಾಪುಣು ಈ ಸ್ವಂತ ಇಲ್ಲ ದೆಪ್ಪೆಲ್ಲ ಒಂದು ಪಣ್ಣ ಇಂಕೊಂಜಿ ಹಠ ಬರ್ತದೆ ಎನ್ನ ಕಷ್ಟದ ಕಾಲೋಡು ಏರ್ಲ ಇಜ್ಜಾಂಡು ಇಂಕ್ ಕೇರ್ ನಕಲು ಇಜ್ಜಾಂಡು ಎನ್ನ ಕಣ್ಣನಿ ಇಂಚೊಲ್ಲೇರು ನಿನ್ನ ಜೋಕುಲು ತಿನ್ನೊಂದುಲ್ಲನ ಉನ್ನೊಂದುಲ್ಲನ ಫೀಸ್ ಕಟ್ಟೆರೊಂಡ ಕಾಸು ಒಂಜಿ ನರಮನಿ ಕೇಂದಿಚೇರು ಐಕೆ ಅನ್ಪನ್ಪಿ ನಮ್ಮ ಕೈ ಅಂತ ನಮ್ಮ ತರೆಕು ನಾವು ಬೇತೆ ಏರೆಲ್ಲ ನಮ್ಮದು ಉಪ್ಪೆರ ಬಲ್ಲಿ ನಮ್ಮ ಬೆನ್ಪುನು ನಮ್ಮ ತಿನ್ಪುನು ನನ್ನವ್ರಿಗೆ ಕೊರ್ಪೇರು ಪನ್ಪಿನ ಆಶೆಗಳ ಯಾನು ಇಚ್ಚಾನು ದಯಪಣ್ಣ ಇನಿಕ್ಲ ಯಾನು ಸ್ವಾಭಿಮಾನದ ಎಂಕ್ ತಿನ್ನದ ಯಾನು ವರ್ಕ್ ಮಂತೊಂದುಲ್ಲೇನು ಅಂಚ ಅದು ಸೆಲ್ಫ್ ರೆಸ್ಪೆಕ್ಟ್ ಪನ್ಪಿನ ಒಪ್ಪುಂಡತ ಅವು ಎಂಕ್ ಉಂಡು ದಯಪಣ್ಣ ಮುಂದೆ ಎಂಕ್ ಆ ಸಂಸ್ಕೃತಿ ಉಂಡದ ಎಂಕ ಅಮ್ಮ ಕಲ್ಪ ಅದು ಕೊಡ್ತೀನಿ ಅಮ್ಮನೇ ಸಾಧಿಡಿ ಯಾರನ್ನ ಬರೋದಿಲ್ಲ ಅಂಚ ಅದು ಇನಿಕ್ಲ ವರ್ಕ್ ಮಂತೊಂದುಲೆ ಮಸ್ತ್ ಪ್ರೌಡ್ ಫೀಲ್ ಮಂತ್ ಪನ್ನೊಂದುಲೆ ಅನ್ನು ಎನ್ನ ಕಮಿಟ್ಮೆಂಟ್ ಮಸ್ತ್ ಉಂಡು ಎಂಕ್ ಯಾನಂತೆ ರಿಯಲ್ ಎಸ್ಟೇಟ್ದ ಒಂಜಿ ಕಮಿಷನ್ ಎಂಕ್ ಎಂಚಿನಲ್ಲ ಮಂತ್ಪುಲಿ ಐಫೋನ್ ದೆಪ್ಪುಲಿ ಬೊಕ್ಕ ಎಂಕ್ ಕಾರ್ ದೆಪ್ಪುಲಿ ಆಂಡ ಎನ್ನ ಕಮಿಟ್ಮೆಂಟ್ ಒಂಜಿ ಕ್ಲೋಸ್ ಮಂತಂದು ಬರೋದಿಲ್ಲ ದಯಪಂಡ ಐತ ರೇಟ್ ಆಫ್ ಇಂಟ್ರೆಸ್ಟ್ ಹೆವಿ ಉಂಡು ಬರ್ಡನ್ ಅವನುಂಡು ಅಂಚ ಎನ್ನ ಬತ್ತಿನ ಕಮಿಷನ್ ಪೂರ ಒಂಜಿ ಕ್ಲೋಸ್ ಮಂತೊಂದುಲ್ಲೆ ಫೈನಾನ್ಸಿಯಲ್ ತೇಜಿನ ಪುರ ಲೋನು ದಯಪಂಡ ಎಂಕ್ ಫುಲ್ ತಿಕ್ಕದಿಜ್ಜಾನೆ ಇಲ್ಲ ಲೋನು ಅಂಚ ಅದೇ ಒಂಜಿ ಕ್ಲೋಸ್ ಮಂತೊಂದುಲ್ಲೆ ಅಂಚ ಸೊ ಎಂಕ ಬಾಬಾ ಉಂಡದ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಸ್ಟೆಪ್ಗೆ ಎಂಕ ಬಾಬಾ ಒಂದು ಮಂತದ್ದು ಕೊಡ್ತೀರಿ ಬೊಕ್ಕ ಯಾವೊಂದು ಕಂಪ್ಲೀಟ್ ಆದ ಸಾಯಿ ಸಚ್ಚರಿತ್ರ ಓದರೆ ಸ್ಟಾರ್ಟ್ ಮಾಡ್ತೇನೆ ಸಾಯಿ ಸಚ್ಚರಿತ್ರಡು ಎಂಕ ಫುಲ್ಲು ಪೂರ ಎಂಚಿನ ನರಮನಿಲ ಆ ಒಂಜಿ ಉಂಡೆ ಓದನ ಪರಿವರ್ತನೆ ಆಪುನ ಅಂಚ ಆ ಒಂಜಿ ಉಂದೆಟ್ಟು ಮರ್ಲ ಗುದ್ದೆಲಿ ಒಂಜಿ ಟೈಮ್ ನಾನು ಎಂಚೆತ್ತಿನಲ್ಲಿ ಎನ್ನ ಊರ್ದಕ್ಲು ಪೂರ ಒಳ್ಳೆರು ನಮ್ಗೆ ಸುಳ್ಳು ಕ್ರಿಯೇಟ್ ಮಂತ್ ಪನ್ರಾಪಿ ನೆಟ್ಟು ಎನ್ನ ಊರ್ದಕ್ಲು ಮಸ್ತ್ ಜನ ಒಳ್ಳೆರು ಆಕಲು ತೂಟುಪಿರಿ ಆನ ಎಂಚೆತ್ತೆ ಎಂಚಾಯ ಪಣದು ನಮ್ಮ ರಿವರ್ಸ್ ಬೇರೆವಲ್ಲಿ ಏಪಲ್ ಎದುರು ಪೋಡು ಪ್ರೋಗ್ರೆಸ್ ಅವನು ಪೋಡು ಸೊ ನಮ್ಮ ಪೊರ್ಲು ತುಪ್ಪಿನಕ್ಲು ಮಸ್ತ್ ಜನ ಒಪ್ಪಿರಿ ಏಪ ಮೂಲ ಬೂರು ಅಲ್ಲು ಪಣ್ಣದು ಕಾಪು ನಕ್ಲು ಉಪ್ಪಿರಿ ಅಂಚಿನಕ್ಲು ಎದುರು ಆಕ್ಲಿಗೆ ನೆರೊಂದು ಪತ್ತೊಂದು ಲಡೆ ಮಂತೊಂದು ಪೋಪಿನತ್ತು ನಮ್ಮ ಕಾರ್ಯ ಸಾಧನೆಡು ನಮ್ಮ ಮಿತ್ತು ಬರೋಡು ನಮ್ಮ ಕಾರ್ಯ ಸಾಧನೆಡು ನಮ್ಮ ಮಂತದು ತೂಪೋಡು ಐಕೋಸ್ಕರ ಹಠ ಬರ್ತದೆ ಅನ್ನು ಇಲ್ಲದೆತ್ತದು ಇನ್ನಿಕೆ ಏನು ಸ್ವಂತ ಇಲ್ಲಡುಲ್ಲೇನು ಎನ್ನ ಆ ಒಂಜಿ ಬೇನೆ ಉಂಡದ ಆ ಬೇನೆಗೋಸ್ಕರ ಎನ್ನ ಅಪ್ಪೆಲ್ಲದಕ್ಲೇನು ಒಂಜಿ ನರಮನಿ ಅಲ್ಲಿ ಇದಿಜೆ ಈವನ್ ನನ್ನ ಅಕ್ಕ ಎಂಡ ಎಡ್ಡಿಡುಲ್ಲ ಇತ್ತೆ ಪಾತ್ರೆ ಒಂದುಲ್ಲಲು ಆ ಟೈಮ್ ಅಲ್ಲ ಒಂಜಿ ಬೇತೆ ಒಂಜಿ ರೀಸನ್ ಒಂಜಿ ಎಂಡ ಪಾತ್ರೆ ಬುಡ್ದಿತ್ತಲು ಅಂಚ ಅದು ಎನ್ನ ಅಪ್ಪೆಲ್ಲದಕ್ಲೆ ನಾನು ಒರಿಯನ್ನ ಲೇದಿಜೆ ದಯಪಣ್ಣ ಹೆಂಗೆ ಬೇಜಾರುಂಡು ಎನ್ನ ಕಣ್ಣನಿಗೆ ಇಂಚಾನಗ ಮಕ್ಕಳು ಎನ್ನ ಇಲ್ಲದಕ್ಲು ಬರಂದಿನಕಲು ಮಕ್ಕಳು ದಾದೇಕ ಬಂಡದಾಣ ಅಂಚ ಅದು ಎನ್ನ ಇಲ್ಲೋಕೆಲ್ದ ಒಂದೆಟ್ಟು ತೂಲಿ ಎನ್ನ ಇಲ್ಲದಕ್ಲು ಏರೆನ್ನ ಲೇದಿಜಾನು ಎನ್ನ ಪಲ ಎಲ್ಲ ಪನಿತ್ತಿಗೆ ಅಲ್ಲಿ ಎನ್ನ ಲೇಜಲ್ಲ ಬುಲ್ತು ನಿಂತಿಗೆ ಆಯನ ಸ್ಟೋರಿ ಕೊಟ್ಟವರ ಪನ್ಪ್ಯಾನ್ 10 ಸಾವಿರ ಆವಡೆ ಸಬ್ಸ್ಕ್ರೈಬರ್ ಬಕ್ಕ ಪನ್ಪ್ಯಾನ್ ಅವು ಅಂಚಿನ ಫಲ ಏನಕ್ಲು ಏರೆಗ್ಲು ಪೊಣ್ಣಲೆಗ್ಲ ತಿಕ್ಕೆರವಲ್ಲಿ ಅಂಚಿನ ಫಲ ಎಲ್ಲು ಅದಾದ ಪುರ ಮಲ್ದೆ ನಮಗೆ ಏತು ಟಾರ್ಚರ್ ಕೊರೊಂದಿತ್ತೆ ಅವು ಪೂರ ಕೊಡೋರ ಪನ್ಪ್ಯಾನು ಅಂಚ ಸೊ ಬಾಬನ್ ನಂಬಿ ಬಕ್ಕ ಏನು ಫೈನಾನ್ಷಿಯಲಿ ಅದು ಸ್ಟ್ರಾಂಗ್ ಆಯೆ ಎಂಕೊಂಜಿ ಸೆಲ್ಫ್ ಕಾನ್ಫಿಡೆಂಟ್ ಬತ್ತಲು ಬಕ್ಕೊಂಜಿ ಅರೆ ನಂಬಿ ನಕ್ಲಿಗೂ ಕುಲ್ಲರೆ ಉನಿಯರ ತಿನಿಯರ ಕೊರತೆ ಮಂಪಿಜಿರಾರು ಅಂಚ ಅದಕ್ಕೆ ನನಗೆ ಇಂಚಿತ್ತಿನ ವ್ಯಕ್ತಿನ ಎಂಚ ಏನನ್ನು ಬದಲಾವಣೆ ಮಂತದಿರು ಪಂಡದು ಏನನ್ನು ದುಂಬುಡು ಇಂಚ ತೂಯಿನಕ್ಲಿಗೂ ಗೊತ್ತವೆ ಯಾನು ಇಂಚ ಚೇಂಜಸ್ ಆತೆ ಪಂಡದು ಸೊ ಫ್ರೆಂಡ್ಸ್ ಯಾನು ಮುಂಜೆ ಪಂಪುನು ನಿಕ್ಲೆಗ್ ಒಂಜಿ ಲೈಫ್ ಎಂಚಿನಾನೆ ಒಂಜಿ ಸ್ಟ್ರಗಲ್ ಬರ್ತನ ನಾವಿನ ಧೈರ್ಯಡೊಂಜಿ ಕಾನ್ಫಿಡೆಂಟ್ ಅದು ಮಂತೊಂದುಪೊಲಿ ಹೆಚ್ಚಿನಕ್ಲಿಗೆ ಡೇರಿಂಗ್ ಉಪ್ಪುಜಿ ನರಮನೆಡ ಮಸ್ತ್ ಜನಡ ಪಾತ್ರೆ ಅಂಚಿನಕ್ಲಿಗೆ ನಾನು ಒಂಜಿ ಪಂಪುನಿ ಮಿರರ್ ಎದುರು ಉಂಟುಲೆ ನಿಕ್ಲೆ ಗಟ್ಟಿ ಸೊರಟು ಪಾತ್ರೆ ಸ್ಟಾರ್ಟ್ ಮಂಪುಲಿ ಬೊಕ್ಕ ಡೈಲಿ ಎಂಚಿನಾಣಲು ಒಂಜಿ ನಿಕ್ಲೆಗ್ ಮನ್ಪೊಡಿತ್ತು ನನ್ನ ಕಾರ್ಯ ಅವೇನು ಡೈಲಿ ಒಂಜಿ ನೋಟ್ಬುಕ್ ಬರೆದಿಲ್ಲ ಇಂಕ್ ಇಂಚ ಮನ್ಪೊಡು ಡೈಲಿ ಅವೇನೇ ತೂಲೆ ನಿಕ್ಲೆಗ್ ಬೊಕ್ಕ ನರಮನೆ ಏರು ಇನ್ಸಲ್ಟ್ ಮಲ್ದಿರ ಅಕ್ಕಲ ಮೈಂಡ್ ಹಿಡ್ದಿಲ್ಲ ನಿಕ್ಲು ಅಂಚೆ ಪಂಡದ ಅಕ್ಕಲು ಅಂಚ ಮಂತೆ
ಒಂಜಿ ಪಂಡ ನಕ್ಲು ಲಡಾಯಿ ಮನ್ಪೆರೆ ಪೋಪುನ ಅವೇನು ಮೈಂಡ್ ಹಿಡ್ದಿಲೆ ನಿಕ್ಲು ಎಂಚಿನ ಸಾಧನ ಮನ್ಪೆರೆ ನಾವೇನು ಗೋಲನ್ನು ಬರೆದಿಲ್ಲ ಡೈಲಿ ಅವೇನು ತೂನಾಗ ನಿಕ್ಲಿಗೆ ಫೋಕಸ್ ಬರೋಡು ನಿಕ್ಲಿಗೆ ಎಂಚಿನ ನಿಕ್ಲು ಮನ್ಪೆರೆ ಉಂಡು ನಿಕ್ಲಿ ಲೈಫ್ ಎಂಚಿನ ಸಾಧನ ಮನ್ಪೆರೆ ಅವೇನು ಡೈಲಿ ಬರೆದಿಲ್ಲ ಟಿಕ್ ಮಂತು ನಿಕ್ಲಿ ಖಂಡಿತವಾದಲ್ಲ ಸಕ್ಸಸ್ ಆಯ್ದಿನ ಇಂಚಾಂದಲ್ಲಿ ಇಪ್ಪುಲಿ ಖಂಡಿತವಾದಲ್ಲ ಸಕ್ಸಸ್ ಆಪಾರು ನಮಕ್ ಲೈಫ್ ಉಂಡತ ಎದುರು ಪುಗರ್ ನಕ್ಲಿಗೆ ಪಿರೋಡು ಕೊರೆಪು ನಕ್ಲು ಬೋರ್ಡಿಗೆ ಅಂಚೆತ್ತನ ಮಾತ್ರ ಲೈಫ್ ಏರ್ಲ ಸಕ್ಸಸ್ ಆಯ ಚಾನ್ಸ್ ಉಪ್ಪುನು ಸೊ ನಮಕ್ ಬಾಬಾ ಪಂಡ ಒಂಜಿ ಗುರುನ ಒಂಜಿ ನಮಕ್ ಅಭಯಹಸ್ತ ಇತ್ತು ನನ್ನ ಖಂಡಿತವಾಗ್ಲೂ ನಮ್ಮ ಮಿತ್ತು ಬರ್ಪನೆ ಪ್ರೋಗ್ರೆಸ್ ಆಗ್ತೇನೆ ಅಂಚೆ ನಾನು ಕೊರಗಜ್ಜನ ಮಸ್ತ್ ನಂಬೇನು ಅರ್ನಲ್ಲ ಪಂತೇನೆ ಎಂಚಂದು ಅಂಚ ಕೊರಗಜ್ಜನ ನಂಬುನೆ ತುಂಬು ಬಾಬನ ದುಂಬೆ ನಂಬುದಿಲ್ಲ ಸೊ ಏನು ತುಳಿ ಬಾಬನಲ್ಲ ಸಾಯಿನ ಉಮ್ಮಂತದೆ ತುಳಿ ಟ್ಯಾಕ್ಟರ್ಲು ಮಂದೇನು yank ಆತು ಬಕ್ಕ ಒಂಜಿ ರಿಯಲ್ ಎಸ್ಟೇಟ್ದ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ಬೇಕು ಯಾನು ಆ ಇಲ್ಲದು ಪೋಪೆ ತುಳಿ ಆ ಇಲ್ಲದ ಪ್ರತಿ ಒಂಜಿ ಇಲ್ಲಡ ಈಚ್ ಆ್ಯಂಡ್ ಎವ್ರಿ ಇಲ್ಲಡೆ ಇಂಕ ಬಾಬನ ಮೂರ್ತಿ ದಿಕ್ಕುನು ಬಕ್ಕೊಂಜಿ ಇಲ್ಲಡೆ ಅವ್ನು ಶೂಟಿಂಗ್ ಮಂತೋ ಒಂದು ಪೋನಾಗ ಇಂಕ ಬಾಬಾ ಒಂದೊಂಜಿ ಡೀಲಾಡಿ ಒಂದು ಪನ್ನಾಗ ಟಪ್ಪ ಅದು ಪೂಲ ಬುಡ್ದುನು ಪ್ರತಿ ಒಂಜಿ ಇಲ್ಲಡೆ ಬಾಬನ ಮೂರ್ತಿ ಇಪ್ಪುನಿ ಗಾಡಿ ಪೋನಾಗಲ ಹಂಚಿನಿ ಇಂಕ ಎದುರುದ ರಿಕ್ಷಾಡವಡು ಬಕ್ಕ ಗಾಡಿಡವಡು ಪಿರೋಡು ಓಂ ಸಾಯನ್ನು ಬರೆದಿಪ್ಪುನು ಸೊ ಈಚ್ ಆ್ಯಂಡ್ ಎವ್ರಿ ಸ್ಟೆಪ್ಗೆ ಎನ್ನ ಬಾಬಾ ಎನ್ನ ಪಿರೋಡಿ ಬೆರಿ ಸಹಾಯ ದೇವ್ಲೇರು ಸೊ ಯಾನು ಎನ್ನ ಕೊಡೊಂಜಿ ಚಾನಲ್ ಇಡ್ಲ ಯಾನು ಪ್ರತಿಯೊಂಜಿ ಪಾಪ ಕಮೆಂಟ್ ಇಡ್ಬೇಕು ಬುಲಿಪೇರಿಂಟ್ಲಿ ಈತ್ ಎಂಕಲ ಬಾಬಾ ಕಷ್ಟ ಪರಿಹಾರ ಎಂಕ್ ಬುಲಿಪೇನು ಕಮೆಂಟ್ಸ್ ಒಂದು ನಾ ಬುಲಿಪೇನು ಎಂಕ್ ಫೀಲ್ ಆಪನು ಸೊ ಯಾನ ಆ ಒಂಜಿ ಅಕ್ಲಿಗೆ ಮೋಟಿವೇಶನ್ ಕೊರ್ರೆಗೋಸ್ಕರ ಯಾನ ಆ ಒಂಜಿ ಚಾನಲ್ ಸ್ಟಾರ್ಟ್ ಮಾಡಿದೀನಿ ಎನ್ನಲಕನ್ ಎತೋ ಜನ ಒಂಜಿ ಕಷ್ಟಡು ಬೆಂದದು ಬೇದು ಉಪ್ಪಿರು ಅಂಚಿನಕ್ಲಿಗೆ ಯಾನೊಂಜಿ ಎನ್ನಡ್ದಾಪಿ ನನಗೆ ಹೀಲಿಂಗ್ ಕಾರ್ಯ ಮಂತೊಂದುಲೆ ಆ ಚಾನಲ್ ಸೊ ಅಂಚ ಸೊ ಫ್ರೆಂಡ್ಸ್ ಏಪಲ ಗೀವ್ ಅಪ್ ಮನ್ಪೋಚಿ ಲೈಫ್ ಎಂಚೆತ್ತಿನಾಗ ಅವೇನೊಂಜಿ ಫೇಸ್ ಮಂತೊಂದು ಪೋಲಿ ಬೊಕ ನಿಕ್ಲ ಏರು ಪೊರ್ಲು ತೂಯರ ಕಾಪುರು ಅಕಲ್ನೆದ್ರು ಒಂಜಿ ನರಮನೆ ಅದು ತೂಪಲೆ ಸಕ್ಸಸ್ ಆಲೆ ಎಂದು ಪನ್ನೊಂದುಲ್ಲೇನು ಅಂಚೆನೆ ಸೊ ನಿಕ್ಲಿಗೆ ಮಸ್ತ್ ಲಾಂಗ್ ಡ್ಯೂರೇಷನ್ ಆತನು ನೆಟ್ ಪೂರ ಕೆಲವು ಎಡಿಟಿಂಗ್ ಪಂಡ ಕಟ್ ಮನ್ಪದೆ ಪಂಡ ನೆಟ್ ಮಸ್ತ್ ಲಾಂಗ್ ಡ್ಯೂರೇಷನ್ ಉಪ್ಪುನು ಅವು ಡೌನ್ಲೋಡ್ ಆಗಿರಲ್ಲ ಮಸ್ತ್ ಕಷ್ಟ ಆಪುನು ಲಾಂಗ್ ಡ್ಯೂರೇಷನ್ ಇತ್ತು ನಾಡ ಅಂಚ ಸೊ ಒಂದು ನನ್ನ ಸ್ವಂತ ಅನುಭವ ಆಯ್ನೆಟೋಸ್ಕರ ಅನ್ನಿಕ್ಲಿಗೆ ಶೇರ್ ಮಾಡ್ತೇನೆ ನೆಟ್ ಒವ್ವೇ ರೀತಿದ ಸ್ಕ್ರಿಪ್ಟ್ ಉಪ್ಪಿದೆ ಪಣ ನಮ್ಮ ಸ್ವಂತ ಅನುಭವ ಬಂದಾಗನೇ ನಮಗೊಂದು ಅವು ಪನ್ನೊಂದು ಪೋಯರ ಆಪುಂಡು ಬೊಕ ಕಾಡಿದ ಅಂಚಿನ ಎಂಕ್ ಬುಲಿಪೆರ ಬೇಯ್ತಿಲ್ಲ ಒಂಜಿ ವೀಡಿಯೋಡು ದೇಪಣ್ಣ ಎಂಕ್ ಅಮ್ಮ ಇಜ್ಜಿರದ ಬಂದಾಗ ಅಮ್ಮನ ಒಂಜಿ ವರ್ಡ್ಗೆ ಏನಾಗ ಎಂಕ್ ಮಸ್ತ್ ಬುಲಿಪೆರ ಬರ್ತನು ರಿಯಲ್ ಆಗಲಿ ಅಂತ ಬುಲ್ತದೆ ನಾನು ಇಂಚಾಗ ಅನ್ಪೇತ ಆ ಬುಲಿಪುರ ಸುರಳೆ ಬರ್ಕೊಂಡೆ ಅಂಚ ಬುಲ್ತದೆ ಅನ್ನ ಇಂಕ ಮಸ್ತ್ ಮಿಸ್ ಮಾಡ್ತಂದಿಲ್ಲ ಅಮ್ಮ ಒಂಜಿ ಇನಿಕ್ ಇತ್ತು ನಾನು ಅಮ್ಮ ಒಂಜಿ ಬೆರಿ ಸಹಾಯದ ಇತ್ತಿದ್ದೇವೆ ನಮ್ಮ ಆತು ಒಂಜಿ ಕಾನ್ಫಿಡೆಂಟ್ ಲೇಡಿ ಅಮ್ಮ ನನಗೆ ಒಂಜಿ ಶಕ್ತಿ ಎಂಕ್ ಬೈದನು ಅಂಚದ ಏನು ಊಲ ಫೇಸ್ ಮನ್ಪೇನು ಇತ್ತೆ ಏತೆ ಕಷ್ಟ ಬರ್ತನಲ್ಲ ನಾವೇನು ಫೇಸ್ ಮನ್ಪನಂತು ಇಂಕೊಂಜಿ ಎಬಿಲಿಟಿ ಇಂಕ ದೇವರು ಕೊಡ್ತೇರು ಸೊ ಏನು ಫೇಸ್ ಮನ್ಪಂದಿಲ್ಲ ಪಕ್ಕ ಇಂಚಿನ ಕಷ್ಟ ಎತ್ತನಲ್ಲ ಜಾಲಿ ಡುಪ್ಪುಲಿ ಅವು ಕಷ್ಟ ಪಣ್ಣದು ಒಂಜಿ ಅವು ಪರ್ಮನೆಂಟ್ ದಾಲಿಜಿ ಟೆಂಪರರಿ ನಮ್ಮ ಒಂಜಿ ಐಕ್ ಸೊಲ್ಯೂಷನ್ ನಾಡೋಡು ಪ್ರತಿಯೊಂದಿಲ್ಲ ದೇವರು ಕೊಪ್ಪೆರು ಮನ್ಪನತ್ತು ದೇವರು ನಮ್ಗೆ ಬೆರಿ ಸಹಾಯ ದುಪ್ಪೇರು ನಮ್ಮಲ್ಲ ಒಂಜಿ ಸ್ಟೆಪ್ ಎದುರು ಪೋಡು ಅಪಗ ಆರ್ಲ ಒಂಜಿ ಬೆರಿ ಸಹಾಯ ಬರ್ಪೇರು ಸೊ ಬಾಬಾ ಏನನ್ನು ಉಳ್ತು ದೋಡೆ ಮುಟ್ಟಕಂತದ್ದು ಏನನ್ನು ಎಟ್ಟೆ ಬಂತದು ಒಂಜಿ ಇತ್ತೆ ಪಣ ಅಂಚಿನದಲ್ಲ ಇತ್ತು ಇತ್ತೆ ಗೋಲ್ಡ್ ಪೂರ ದೀತಿನ ಪೂರ ಬಿಡ್ಕೊಂಡು ಬರೋದಿಲ್ಲ ಒಂಜಿ ಗೋಲ್ಡನ್ ಪೂರ ಅಂಚೆ ಒಂಚೂರು ಏನು ವೆಲ್ ಸೆಟಲ್ಡ್ ಆತೇನು ಟಚ್ ವುಡ್ ಅಂಚದು ಸೊ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟ ಆದಪ್ಪುಂದು ನಾನು ಸೊ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತು ನಾನು ಒಂಜಿ ಲೈಕ್ ಮನ್ಕಲಿ ಶೇರ್ ಮನ್ಕಲಿ ಕಮೆಂಟ್ ಮನ್ಕಲಿ ಅಂಚಿನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾದರ್ಪಿಸಿ ಅಂಚಿನ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಿರ್ತೀವಿ ಅಕ್ಲಿ ಪೂರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೋಲ್ ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.